ओम भगवते वासुदेवाय। ओम नमो भगवते नमो भगवते वासुदेवाय। वासुदेवाय। ओम भगवते वासुदेवाय। ओम ओम नमो नमो भगवते भगवते वासुदेवाय वासुदेवाय। वासुदेवाय। ओम वासुदेवाय। ओम ओम नमो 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 भगवते वासुदेवाय। वासुदेवाय। हरे नारायणं नारायणं नमस्कृत्य नमस्कृत्य नरं चैव नरोत्तमं नरं नरं चैव चैव नरोत्तमम् नरोत्तमं देवीं सरस्वतीं व्यासं देवीं देवीं सरस्वतीं व्यासं सरस्वतीं ततो जयमुदीरये। ततो ततो जयमुदीरये। जयमुदीरये। नष्टप्रायेषु भद्रेषु नष्टप्रायेषु भद्रेषु नित्यं भागवत सेवया नित्यं नित्यं भागवत भागवतसेवया सेवया भगवति तमाश्लोके भगवते भगवती तमास्ते भक्तिर्भवति नैष्टिकी भक्तिर्भवति भक्तिर्भवति नैष्ठिकी। नैष्ठिकी। हरे कृष्ण हरे हरे कृष्ण। कृष्ण हरे कृष्ण वै हरे ಮಾತೆರೆಗ್ಲ ಶ್ರೀಮದ್ ಭಾಗವತಂ ಕ್ಲಾಸ್ ಬತ್ತನಂಚಿನ ಮಾತ ಭಗವದ್ ಭಕ್ತರೆಗ್ಲ ಹರೇ ಕೃಷ್ಣ ನಮ್ಮ ಶ್ರೀಮದ್ ಭಾಗವತಂ ಎಂಚಿನುಂಡು ಪುರಾ ಪುರಾಣಡ್ಲ ಶ್ರೇಷ್ಠವಾಯಿನ ಅಂಚ ನಮ್ಮ ಅಷ್ಟಾದಶ ಪುರಾಣ ತುಪ್ಪದೆ ಮುಲ್ಪ ಮಾತೆರೆಗ್ಲ ತೋಜುಂಡು ಅಂಚದ ಐಟು ಶ್ರೇಷ್ಠವಾಯಿನ ಪಂಡ ಶ್ರೀಮದ್ ಭಾಗವತಂ ಅಂಚದ ಇಡೀ ಶಾಸ್ತ್ರದ ಸಾರ ಐಟ್ ನಮಿತ್ತೆ ಮೂಜನೇ ಸ್ಕಂದದ 27ನೇ ಅಧ್ಯಾಯಡುಲ್ಲ ಈ ಅಧ್ಯಾಯದ ಪುದರೆ ಭೌತಿಕ ಪ್ರಕೃತಿನ ತಿರಿಯುನ ಬಗೆ. ಈ ಭೌತಿಕ ಪ್ರಕೃತಿ ಎಂಚಿನ ಅದೇ ಈ ಭೌತಿಕ ಪ್ರಕೃತಿದ ಬಗ್ಗೆ ತಿರಿಯೋಡು ಒಂದು ಕೃಷ್ಣ ಭಗವಂತ ಭಗವದ್ಗೀತೆ ಪನ್ಪರ್. ಜೀವಿನ ಪ್ರಕೃತಿನ ಬೊಕ ನೆತ್ತ ಪರಸ್ಪರ ಸಹಯೋಗ ಇದನ್ನ ಅರ್ಥ ಮಂತೊನ್ನಕ್ಲು ಮುಕ್ತಿನ್ ಪಡೆಯುನೆ ನಿಶ್ಚಯ ಅಂದೆ ದೇವರ ಭಗವದ್ಗೀತೆ ಪನ್ಪರ್ 13ನೇ ಅಧ್ಯಾಯ ಅಂಚ ನಮ್ಮ 26ನೇ ಶ್ಲೋಕ ಮುಟ್ಟ ತೂತ ಅಂಚ ದಿನಿತ ಕ್ಲಾಸ್ ನಮ್ಮ 27 29 ಅಂಚದು ಆ ಶ್ಲೋಕದ ವಿಷಯ ನಮ್ಮ ತೆರಿಯೋಣ ಅಂಚ ನೆಟ್ಟದಾದ ಪನ್ಪೆರೊಂದು ಲಾಸ್ಟ್ ಸೆಕ್ಷನ್ ಈ ಅಧ್ಯಾಯದ ಈ ಯೋಗಿನ ಅಂತಿಮ ಮುಕ್ತಿ ಚಾಪುಂಡು ಅದೇ ಆ ವಿಷಯನ ನಮಕ್ ಭಗವಂತ ಕಪಿಲ ಭಗವಂತ ಮಾತೆರೆಗಲ ತೋಜುಂತುಲೆ ಮುಲ್ಪ ಪಿಕ್ಚರ್ ನೆಟ್ ಕಪಿಲ ಭಗವಂತ ನ ಎದುರು ಕುಲ್ಲುದ ನೇರು ಆರ್ನ ಅಮ್ಮ ಆಯ್ನ ದೇವಹೂತಿ ಅಂಚದ ಅರೆಗ್ ಆರು ಇದನ್ ಪಂಡದು ಕೊರ್ಪೆರವೆ ಅಂಚದ ಮ ಶ್ಲೋಕ ಇತ ರಿಸೈಟ್ ಮನ್ಪುಗ ಏನು ಮೂಜಿ ಸರಿ ಪನ್ಪೆ ಬೊಕ್ಕ ಮಾತೆರೆಲ್ಲ ಅನ್ಮೆಟ್ ಮನ್ಪೆ ಮಾತೆಲ್ಲ ರಿಪೀಟ್ ಮನ್ಪ್ಲೆವೆ ಯದ್ ಆ ಕಾಲೇನ ಬಹುಜ ಸರ್ವತ್ರ ಜಾತ ವೈರಾಗ್ಯ ಅಭ್ರಮಾತ್ಮನಿ ಯದ ಏವಂ ಅಧ್ಯಾತ್ಮರಥ ಕಾಲೇನ ಬಹುಜನ್ಮನ ಸರ್ವತ್ರ ಜಾತ ವೈರಾಗ್ಯ మనోర పనిపై ఒక మాತೆಲ್ಲ ಶ್ಲೋಕ ಪನೋಡವೆ ಅಂಚ ಓಕೆ ಮಾತಾಜಿ ಓಕೆ ಅವೇ ಹರೇ ಕೃಷ್ಣ ಓಕೆ ಬ್ರೇಕ್ ಆಪುಂಡೆ ಓಕೆ ಇತ್ತ ಕ್ಲಿಯರ್ ಉಂಡೆ ಒಂಜಿ ನಿಮಿಷ
ಹರೇ ಕೃಷ್ಣ ಬೇಕಾದ ಪಲ್ಯವೇ ನನ್ನ ಹರೇ ಕೃಷ್ಣ ಬೇಕಾದ ಪಲ್ಯವೇ ಹರೇ ಕೃಷ್ಣ ಇದಕ್ಕೇನು ನೋಡತ್ತೆ ಮಾತೆರೆಗ್ಲ ಹರೇ ಕೃಷ್ಣ ಹರೇ ಕೃಷ್ಣ ಓಕೆ ಥ್ಯಾಂಕ್ ಯು ಅವೇ ಹರೇ ಕೃಷ್ಣ ಅವೇ ಬೊಕ್ಕದುಂ ಪೋಯಿ ಒಂಜಿ ಶ್ಲೋಕ ಏನ್ ಪನ್ಪೆ ಯದ ಏವ ಅಧ್ಯತ ಕಾಲೇನ ಬಹುಜನ್ಮನ ಸರ್ವತ್ರ ಜಾತ ವೈರಾಗ್ಯ ಅಬ್ರಹ್ಮ ಭುವನಾತ್ಮನಿ ಮತ್ತೆಲ್ಲ ಶ್ಲೋಕ ಪನ್ಲೇವೆ ಹರೇ ಕೃಷ್ಣ ಯದ್ ಏವಂ ಆತ್ಯಾತ ಹರೇ ಕೃಷ್ಣ ಯದ ಏವಂ ಅಧ್ಯಾತ್ಮರತ ಕಾಲೇನ ಬಹುಜನ್ಮನ ಸರ್ವತ್ರ ಜಾತ ವೈರಾಗ್ಯ ಅಬ್ರಹ್ಮ ಏವಂ ಈ ರೀತಿ ಅಧ್ಯಾತ್ಮರತ ಆತ್ಮ ಸಾಕ್ಷಾತ್ಕಾರಡ್ ನಿರತರಾಯಿನ ಕಾಲೇನ ಮಸ್ತ್ ವರ್ಷದ ಕಾಲ ಬಹುಜನ್ಮನ ಮಸ್ತ್ ಜನ್ಮಲು ಸರ್ವತ್ರ ಪೂರಾ ದಿಕ್ಕಡ್ಲ ಜಾತ ವೈರಾಗ್ಯ ವೈರಾಗ್ಯದ ಕೂಡ್ನಯಾದ ಆ ಬ್ರಹ್ಮ ಭುವನಾತ್ ಲೋಕದ ತನಕ ಮನನಶೀಲ ಆಯ್ನಕ್ಲು ಅಂಚದ ಈ ಶ್ಲೋಕಡ್ ಮೆರ್ಪನೊಂದುಲ್ಲೇರ್ ಏರ್ಪಂಡ ಕಪಿಲ ಭಗವಂತ ಆರ್ನ ಅಮ್ಮ ಆಯ್ನ ದೇವಹೂತಿ ವ್ಯಕ್ತಿ ಭಕ್ತಿ ಸೇವೆಡ್ ಬೊಕ್ಕ ಆತ್ಮ ಸಾಕ್ಷಾತ್ಕಾರ ಸುಮಾರು ವರ್ಷ ಬೊಕ್ಕ ಜನ್ಮಲೆಡ್ ನಿರತರಾವುಡು ಅಪ್ಪಗ ಅತ್ಯುನ್ನತ ಲೋಕವಾಯಿನ ಬ್ರಹ್ಮಲೋಕ ಸೇರ್ದ ಒವೇ ಭೌತಿಕ ಲೋಕಡ್ಲ ಸುಖಿ ಸೇರೆ ಆಯೆ ಇಚ್ಛೆ ಮನ್ಪುಜೆ ಆಯೆ ಪ್ರಜ್ಞೆಡ್ ಪೂರ್ಣ ಅಭಿವೃದ್ಧಿ ಗುಣಯಾಪೆ ತುಲೆ ಅಂಜ ತುಲೆ ನಮ್ಮ ಸರಿಯಾದ ಭಕ್ತಿ ಮಂತಂಡ ಸ್ವಲ್ಪ ಅರ್ಥವಂತ ನೋಡು ನಮ್ಮ ನುವೆ ಜನ್ಮಡ್ ದೇವರ ನಾಡೆ ಪೋಲಿ ಅವೇ ಅಂಚದ ಒರೆ ವ್ಯಕ್ತಿ ಇಂಚ ಭಕ್ತಿ ಸೇವೆಡು ಬೊಕ್ಕ ಆತ್ಮ ಸಾಕ್ಷಾತ್ಕಾರ ಸುಮಾರು ವರ್ಷ ಅವೇ ಬೊಕ್ಕ ಜನ್ಮಲೆಡ್ ಅಡೆಮುಟ್ಟ ನಿರತಾವಡು ಅದಕ್ಕೆ ನಮ್ಮ ಸರಿಯಾದ ಸಂಪ್ರದಾಯ ಬರೋಡತೆ ಶಾಸ್ತ್ರನ ಪ್ರಮಾಣವಾದಿ ಗೆತ್ತು ನೋಡು ಅತೆ ಭಕ್ತಿ ಪಂಡ ಇಂಚಲ ಅಪ್ಪುಜತೆ ಅದೇ ಶಾಸ್ತ್ರನ ಸೈಡ್ಗೆ ದೀಪ ನಾವು ಭಕ್ತಿಯೇ ಅದೇ ಇನ್ ಭಕ್ತಿ ಪಂಪರ ಒಲಲ್ಲ ಇಚ್ಚಿ ಅವು ಗೌಜಿ ಗಮ್ಮತ್ತಿ ಅವೇ ಅವು ಭಕ್ತಿ ಎತ್ತು ಶಾಸ್ತ್ರ ಪನ್ಪುನ ಅವು ಭಕ್ತಿ ಎತ್ತು ಬ್ರಹ್ಮಯಾಮಲ ತಂತ್ರಡ್ ಪನ್ಪೇರು ಇರೋ ಶಾಸ್ತ್ರನ ಸೈಡ್ ಮನ್ಪೇರು ಅದೇ ಅಕ್ಲನೆ ಓನ್ ಪನ್ಪೇರು ಅಂಚಿನಲ್ಪ ನಮ್ಮ ಪೋಂಡ ನಮ್ಮ ಮಿತ್ ಬರ್ಪುಜ ನಮಕ್ ಭಕ್ತಿದ ನಿಜವಾಯಿನ ಟೇಸ್ಟ್ ತಿಕ್ಕುಜಿ ಒಂತ ಟೈಮು ಅಂತ ಮಜಾಕಾವು ಬೊಕ್ಕ ನಮ್ಮ ಬುರ್ದು ಕೊಡ್ಪ ನೆಂಚಿನ ಅಂತ ಅವೇ ಅಂಚೆ ತೋ ಭಕ್ತರು ಡಿಸ್ಟರ್ಬ್ ಆಯ್ನು ಅವೇ ಅದಕ್ಕೋಸ್ಕರ ಪನ್ಪನೆ ಭಕ್ತಿ ಎಂಚಬೋಡು ಶಾಸ್ತ್ರದ ಪಂಡದ ಉಪ್ಪೋಡು ಅವು ನಮ್ಮ ಆಚರಣೆಡು ಉಪ್ಪೋಡು ಅವು ನಿಜವಾಯಿನ ಭಕ್ತಿ ಸೇವೆ ಅವೇ ಅಂಚ ಭಕ್ತಿ ಮಂತನ ನಮಕ್ ಆ ಟೇಸ್ಟ್ ಅವು ಯಾಪಗಲ ಕಮ್ಮಿ ಆಪುಜ ಅವು ಜಾಸ್ತಿ ಅವಂದೇ ಪೋಪು ಅದೇ ಅಂಚದ ನಮಕ್ ಶಾಸ್ತ್ರ ರುಚಿ ನಾಮ ರುಚಿ ಸೇವಾ ರುಚಿ ಮೂಜಿ ರುಚಿ ಆಸಕ್ತಿ ಜಾಸ್ತಿ ಅವನು ಪೋಪು ಅವೇ ಇದನ್ನ ಅರ್ಥ ಮಂತು ಅಪ್ಪಗ ಮಾತ್ರ ಐ ಭೌತಿಕ ಸುಖಟ್ಟು ಬುರುಜೆ
ಐಚ ಮನ್ಪುಜ ಓಲು ಬ್ರಹ್ಮಲೋಕಾವುಡು ಅದೇ ಸ್ವರ್ಗಲೋಕಾವುಡು ಅಂಚಿನವೇ ಸುಖನಾಯ್ ಇಚ್ಛ ಮನ್ಪುಜ ಆಯನ ಪ್ರಜ್ಞೆ ಪೂರ್ಣ ಅಭಿವೃದ್ಧಿ ಗೊಣ್ಣಾಯ ಅಪ್ಯಂಚದ ಮುಲ್ಪ ಭಾವಾರ್ಥ ಪ್ರಭುಪದ ಐನೆ ಪನ್ಪೆ 2 ಪ್ಯಾರಾಗ್ರಾಫ್ ಇಡ್ಲ ದೇವೋತ್ತಮ ಪರಮಪುರುಷನ ಭಕ್ತಿ ಸೇವೆ ತೊಡಗನ ಏರೋಲಿ ಎಲ್ಲ ಭಕ್ತ ಪಂಡದು ತೆರಿಯರಾಪುಣ ಆಂಡ ಶುದ್ಧ ಭಕ್ತ ಬೊಕ್ಕ ಮಿಶ್ರ ಭಕ್ತರ್ನ ನಡುಟು ವ್ಯತ್ಯಾಸ ಉಂಡು. ಪೂರ್ಣ ಶುದ್ಧ ಆವಂದೆ ಭಕ್ತೆ ಇಪ್ಪುನಗ ಭೌತಿಕ ಅಸ್ತಿತ್ವಡು ಭೌತಿಕ ಕ್ಲೇಶದ ನಿವಾರಣೆದ ರೂಪಡು ಭಗವಂತನ ಹಿಡ್ದು ಹೈಕ ಪ್ರಯೋಜನನೆ ನಿರೀಕ್ಷೆ ಮನ್ಪೆ ದೇವರೆಂಕ ಅವು ಕೋರ್ಲೆ ಎಂದು ಕೋರ್ಲೆ ಅಂದ್ರೆ ಕೇನೊಂದು ಉಪ್ಪೆಗೆ ಅತ್ತಂದೆ ಪೂರ ಭೌತಿಕ ಲಾಭನ ದೇವೋತ್ತಮ ಪರಮ ಪ್ರಭು ಬೊಕ್ಕ ಜೀವನ ನಡುತ್ತ ಸಂಬಂಧಡು ಜ್ಞಾನ ಪ್ರಗತಿನೋ ಇಜಿನ ಪರಮ ಪ್ರಭುನ ನೈಜ ಪ್ರಕೃತಿದ ಜ್ಞಾನ ಅನ್ನು ಅಪೇಕ್ಷಿಸವೇ ಆ ಸ್ಥಿತಿಲಿಗೆ ಅತೀತಾನಗೋರಿಯೇ ವ್ಯಕ್ತಿ ಶುದ್ಧ ಭಕ್ತೆ ಪಂಡದು ಲೆಪ್ಪೆರಾಪುಂಟುಲೆ ಪ್ರಭುದೈನೆ ಹೈಲೈಟ್ ಮನ್ಪೇರತೆ ಜ್ಞಾನ ಬೋರ್ಡು ಅದೇ ಭಗವದ್ಗೀತೆಡ್ ತುಲೆ ನೂಪುರ ಉಪನಿಷತ್ತು ಬರ್ಪುಂಡು ಅದೈತೆ ಕರ್ಮ ಇಂಪಾರ್ಟೆಂಟಾ ಜ್ಞಾನ ಇಂಪಾರ್ಟೆಂಟಾ ಅದೇ ರಡ್ಲ ಇಂಪಾರ್ಟೆಂಟ್ ಅದೇ ಭಗವದ್ಗೀತೆ ತುಲೆಗೆ ಸ್ಪಷ್ಟವಾದ ತುಲೆ ಸುರುತ ಆಜಿ ಅಧ್ಯಾಯ ಕರ್ಮಯೋಗದ ಬಗ್ಗೆ ಪನ್ಪುಂಡು 5 ಬೊಕ್ಕದ ಆಜಿ ಅಧ್ಯಾಯ ಭಕ್ತಿ ಯೋಗದ ಬಗ್ಗೆ ಪನ್ಪುಂಡು 5 ಬೊಕ್ಕ ಆಜಿ ಅಧ್ಯಾಯ ಜ್ಞಾನ ಯೋಗದ ಬಗ್ಗೆ ಪನ್ಪುಂಡು ಅವೇ ನಮ್ಮ ಭಕ್ತಿ ಮನ್ಪೊಂಡ ನಮಕ್ ಜ್ಞಾನಲ ಬೋಡು ನಮ್ಮ ಕರ್ಮಲ ಮನ್ಪೋಡು ಅಂಚನನೆ ನಮ್ಮ ಪ್ರಗತಿ ಅಪ್ಪ ಅವೇ ಇಜ್ ನಮ್ಮ ಅಲ್ಪನೆ ಉಪ್ಪ ಅವೇ ಅಂಚದ ಆಯೆ ಒವೇ ಭೌತಿಕ ಲಾಭಗೋಸ್ಕರ ಇಜಿನ ಪರಮ ಪ್ರಭುನ ಐಕೋಸ್ಕರ ದೇವೆರ್ಲ ತುಲೆ ನಮಕ್ ಇಂದ್ರಿಯ ಅದೇ ಜ್ಞಾನೇಂದ್ರಿಯನ್ನ ಕೊಡ್ತೇರು ಕರ್ಮೇಂದ್ರಿಯನ್ನ ಕೊಡ್ತೇರು ಅದೇ ಐಕೋಸ್ಕರವೇ ಇದನ್ನ ಅರ್ಥ ಒಂದೊಂದು ಪೂರ ರಹಸ್ಯವಾದ ವಿಷಯ ಪುನಃ ಉಪನಿಷತ್ತರು ಬರ್ಪುಂಡು ಮತ್ತ ಇದು ಗೆಹರ ನೆತ್ತ ಡೀಪ್ ನಾಲೆಜ್ ಆತು ಪೊರ್ಲುಡು ಉಪನಿಷತ್ತು ಇದೇನು ಕಲ್ವಾವಣು ಜ್ಞಾನ ಇಂಪಾರ್ಟೆಂಟಾ ಕರ್ಮ ಇಂಪಾರ್ಟೆಂಟ್ ಉಪನಿಷತ್ ಪನ್ಪುಂಡ್ರೆ ಅಡ್ಲ ಇಂಪಾರ್ಟೆಂಟ್ ಅವೇ ಈಗಿನ ಡಿಸ್ಟರ್ಬ್ ಆಪ ನಮ್ಮ ಅದೇ ಅದೇ ನಮ್ಮ ಕಾಲಿಕ್ಕೆ ಏನೋ ಒಂದೇ ಇಲ್ಲ ದಾಲ ಮನ್ಪೂಜ ಜೀವನ ಅದೇ ದೇವರಿಗೋಸ್ಕರ ಅದೇ ನಮ್ಮ ಡಿಸ್ಟರ್ಬ್ ಆಪ ಪೂರ ಸೇವೆನೇ ಮಂತೊಂದಿಲ್ಲ ದೇವರನ ಬಗ್ಗೆ ಚೂರ್ಲ ಜ್ಞಾನಗೆ ತೊಂಜ ಡಿಸ್ಟರ್ಬ್ ಆಪ ನಮ್ಮ ಅವೇ ಇದನ್ನ ನಮ್ಮ ಅರ್ಥವಂತ ನೋಡು ಅವೇ ಶಾಸ್ತ್ರ ಪಂದ್ಬಿಡಿ ಪೂರ ನಮ್ಮ ಆಚಾರ್ಯ ನಮಕ್ ಬ್ಯಾಲೆನ್ಸ್ ಆಯ್ರೆಗೋಸ್ಕರ ಪೂರ ಕೊಡ್ತಿರತ್ತೆ ಅಂಚ ನಮಕ್ ಇದು ಸಿಸ್ಟಮ್ ಅಂದಿರತ್ತೆ ಕ್ಲಾಸ್ಗೆ ನೋಡು ಅದೇ ಮಂಗಲಾರತಿ ಅಟೆಂಡ್ ಆವಡು ನಾಮಸ್ಮರಣೆ ಮನ್ಪೋಡು ಏಕಾದಶಿ ವ್ರತ ಪತ್ತೋಡು ಅದೇ ಅಧ್ಯಯನ ಮನ್ಪೋಡು ಇದನ್ ಪೂರ ಪಂತೇರು ದಾಯಪಂಡ ಆಧ್ಯಾತ್ಮಿಕ ಜೀವನ ಪಂಡ ಒಟ್ರಸಿಯತ್ತು ಅವೇ ಅಂಚದು ಇದನ್ ತಿರಿಪಾವೇರು ಅಂಚ ಮುಲ್ಪ ಇನ್ನೇ ಪನ್ಪೇರು ಭೌತಿಕ ಲಾಭಗೋಸ್ಕರ ಈಜಿನ ಪರಮ ಪ್ರಭುನು ತೆರೆಯರೆಗೋಸ್ಕರ ಭಗವಂತನ ಸೇವೆಡು ತೊಡಗುಜೆ ದೇವೋತ್ತಮ ಪರಮ ಪುರುಷ ಅಯ ಪ್ರೀತಿಸ ಒಂದುಪ್ಪೆ ఆయన ಏಕೈಕ ಆಸಕ್ತಿ ಆದೊಂದು ಬೊಕ್ಕ ಅರೇನು ತೃಪ್ತಿ ಪಡಿಸರೆ ಸಹಜ ಸ್ಫೂರ್ತಿ ಹಿಡಿದು ತೊಡಗುವೆ ಪಣ ನಮಗೆ ಜ್ಞಾನ ಗೆತ್ತು ನಮಕ್ ಪಣ ಸ್ವಾಭಾವಿಕವಾದೇ ಬರ್ಪುಂಡು ಅದೇ ದೇವರ ಬಗ್ಗೆ ಕೇನೋಡು ಕೇಂದ್ರ ದಾದಾಪುನು ನಮ್ಮ ಸೇವೆ ಮನ್ಪರೆ ಸ್ಟಾರ್ಟ್ ಮನ್ಪ ಅವೇ ಸೇವೆಲ್ಲ ಮನ್ಪೊಡವೆ ಮಾತೆಡ್ಲ ಪನ್ಪುನು ಇಲ್ಲಾಡು ದೇವರಿಗೂ ಅದೇ ನಮ್ಮ ಇಲ್ಲಾಡು ಸ್ಟಾರ್ಟ್ ಮನ್ಪಲ್ಲ ದೇವರ ನಮ್ಮ ಫಸ್ಟ್ಗೆ ನಮಗೆ ಗೊತ್ತು ಬುಜತೆ ಇಂಚ ದೇವರನ್ನ ಸೇವೆ ಮನ್ಪಡ ಅಂಡ್ ಇಲ್ಲಾಡ್ಲ ಅದೇ ಮಾತೆಲ್ಲ ಅದೇ ದೇವರಿಗೊಂಜಿ ಅದೇ ಭಗವಂತ ಸಿಂಪಲ್ ಆದ ಪನ್ಪರ ಪತ್ರಂ ಪುಷ್ಪಂ ಫಲಂ ತೋಯಂ ಒಂಜಿ ತುಳಸಿ ದೇರೆ ಒಂಜಿ ಪೂ ಒಂಜಿ ಫಲವಸ್ತು ಒಂಜಿ ಚೂರು ನೀರು ಇಂಕ ಅರ್ಪಣೆ ಮಂತನ ಪ್ರೀತಿಡು ಯಾನ್ ಸ್ವೀಕಾರ ಮನ್ಪೆ ಪ್ರೀತಿ ಇಜ್ಜಂದ ಉಪ್ಪು ಫಸ್ಟ್ ಭಕ್ತಿ ಇಜ್ಜಂದ ಉಪ್ಪು ಆಂಡಲ ನಮ್ಮ ದಿಯೋಡಿ ಅವೇ ಐನ ಭಗವಂತ ಪನ್ಪೇರು ಎಂಚಿನ ಮನ್ಪುಲ್ನ ಎಂಕೋಸ್ಕರ ಮನ್ಪುಲ ಅಂದ್ ಯತ್ ಕರೋಷಿ ಯದ್ ಅಶ್ನಾಸಿ ಯಜ್ಜುಹೋಸಿ ದದಾಸಿಯತ್ ಯತ್ ತಪಸ್ಯಸೆ ಕೌಂತೆಯ ತತ್ ಕುರುಷ್ವ ಮದರ್ಪಣಂ ಇಂಚ ನಮ್ಮ ಮಂತಂಡ ಪ್ರತಿಯೊಂದಿನ ದೇವರಿಗೋಸ್ಕರ ಮಂತಂದಾದಪ್ಪ ನಮ್ಮ ಪೂರ ಇಂಡತೆ ಈ ಪಾಪ ಪುಣ್ಯ ಎಡ್ಡೆ ಹಾಲು
ಐತ ಬಂಧ ನಡೆದು ನಮ್ಮ ಪಿದೈ ಬರ್ಪ ನಮ್ಮ ಶುದ್ಧಾಪ ಶುಭ ಅಶುಭ ಫಲೈರೇವ ಮೋಕ್ಷಸೆ ಕರ್ಮ ಬಂಧನೆ ಭಗವಂತ ಪನ್ಪೇರು ಓರ್ಮನೆ ಅಧ್ಯಾಯದ 28ನೇ ಶ್ಲೋಕ ಪನ್ಪೇರು ಶುಭ ಅಶುಭ ಫಲೈರೇವ ಮೋಕ್ಷಸೆ ಕರ್ಮ ಬಂಧನೆ. ಆ ಕರ್ಮ ಬಂಧನ ಉಂಡತೆ ಐದು ನಮ್ಮ ಪಿದೈ ಬರ್ಪ ಅವೇ ಇಲ್ಲೇಡಲ್ಲ ನಮ್ಮ ಸೇವೆ ಮನ್ಪು ಡೈಲಿ ದೇವರನತೆ ಸೇವೆ ಮಂತು ದೇವರ ಪ್ರಾರ್ಥನೆ ಮನ್ಪೊಡು ಭಗವಂತ ಯಾನ್ ಮಂತ್ ನೇಟು ಸರಿಯಾದ ಮಂತು ಉಪ್ಪ ಇದೆ ಆ ಪ್ರಾರ್ಥನೆನೇ ನಮ್ಮನ್ನು ದೆರ್ಪುಣ ಪ್ರಾರ್ಥನೆ ಕಲ್ಪಾದನ್ ಮಾತೆರೆಗ್ಲತೆ ಅಪರಾಧಂ ಸಹಸ್ರಾಣಿ ಎಂಡೆಯತ್ ಅಪರಾಧ ಆಪುಣ್ ಅದೇ ಅನಂತ ಅಪರಾಧ ಎನ್ನಲ್ಲಿ ಇರಳಾಗಿ ಅದೇ ಭಿನ್ನಹಕ್ಕೆ ಬಾ ಇಲ್ಲವಯ್ಯ ದಾಸರ್ ಪನ್ಪೇರ್ ಅದೇ ಭಗವಂತ ಇರ್ನ ಎದುರು ಬತ್ತು ಪನ್ನೆರೆಂಡ ಬಾಯಿ ಜನ ಆತ ಅಪರಾಧ ಮಂತುಂದುಲ್ಲೇನ್ ಅದೇ ಭಿನ್ನಹಕ್ಕೆ ಬಾ ಇಲ್ಲವಯ್ಯ ಅನಂತ ಅಪರಾಧ ಎನ್ನಲ್ಲಿ ಇರಳಾಗಿ ಸುಮಾರು ನಮ್ಮದು ಮಿಸ್ಟೇಕ್ ಆಪುಂಡು ನನಗೆ ಮಿಸ್ಟೇಕ್ ಆಪುಂಡು ಅಪರಾಧ ಆಪುಣು ಬಂಡದು ದೇವರನ್ನ ಪೂಜೆ ಮನ್ಪಂದೆ ಕುಲ್ಲುನ ದೇವರನ ಬಗ್ಗೆ ಕೇನಂದೆ ಕುಲ್ಲುನ ಓದಂದೆ ಕುಲ್ಲುನವೇ ಅವು ಪರಿಹಾರ ಆತು ಅವೇ ಕೆಲವ್ರ ಅಂಚ ಓಕೆ ಅವು ತಪ್ಪಾಪುಂಡು ಫಸ್ಟ್ಗೆ ತಪ್ಪಾಪುಂಡು ಮಾತಾಡ್ಲ ಆಪುಂಡು ಆ ತಪ್ಪು ನಮ್ಮ ಸರಿ ಮಂತುಂದು ಪೋಡವೆ ಅಂಚ ತಪ್ಪಾಪುಂಡು ಪಂಡದ ನಮ್ಮ ಪಿರಾಜ ಆರುಣ ಎತ್ತದೆ ತಪ್ಪಾಣನೆತಿ ಒಂದು ಸೈಕಲ್ ಬಿಡ್ರೆ ಫಸ್ಟ್ ನಮ್ಮ ಬೂರ್ವ 4 ಸರಿ ಬೂರ್ವ ಲಕ್ವ ಬೊಕ್ಕ ಕಲ್ಪ ನಮ್ಮ ಅವೇ ಅಂಚೆನೆಂದುಲ ಭಕ್ತಿಡ್ಲ ಅಂಚೆನೆ ಫಸ್ಟ್ ಮಿಸ್ಟೇಕ್ ಅವು ಪೂರ ಆಪುಂಡು ಬೊಕ್ಕ ಸರಿ ಆಪುಂಡು ಅವೇ ಅಂಚದ ನಮ್ಮ ಪಿರಾಜಾರ ಬಲ್ಲಿ ದೇವರನ್ನ ಭಕ್ತಿ ಸೇವಡು ಅಂಚದ ಮುಲ್ಪ ಪನ್ಪೇರ್ ಪ್ರಭುಪಾದ ನೆಕ್ಸ್ಟ್ ಪ್ಯಾರಾಗ್ರಾಫ್ಡು ಬೃಂದಾವನದ ಗೋಪಿಯರು ಶುದ್ಧ ಭಕ್ತಿ ಸೇವೆಗೆ ಅತ್ಯುನ್ನತ ಉದಾಹರಣೆ ಆದುಲ್ಲೇರು ಕೃಷ್ಣನ ತಿರುವುನೇಟು ಆಕಲ ಆಸಕ್ತರಾದಿಜ್ಜಂಡು ಆಂಡ ಅರೇನು ಪ್ರೀತಿ ಸವನೇಟು ಮಾತ್ರ ಆಸಕ್ತರಾದಿತ್ತರು ಅವೇ ಪ್ರೀತಿ ಸವನೆ ನಂಜ ಪ್ರೀತಿ ಮನ್ಪೊಡು ಪ್ರೀತಿ ಮಂತಂಡ ದೇವರೇನು ಅಂಜದ ನಮಕ್ ದೇವರನ ಜ್ಞಾನ ಬರ್ಪುಂಡು ಆ ಪ್ರೇಮದ ನೆಲೆ ಭಕ್ತಿ ಸೇವೆದ ಶುದ್ಧ ಸ್ಥಿತಿ ಆದುಂಡು ಒರಿಯೇ ಈ ಶುದ್ಧ ಭಕ್ತಿ ಸೇವೆದ ಸ್ಥಿತಿಗೆ ದುಂಬು ಪೋಯಿನಡೆಗು ಆಯನ ಉನ್ನತ ಹೈಕ ಸ್ಥಾನದ ಬಯಕೆ ಇತ್ತದೇ ಉಪ್ಪುಂಡು ಅಂಚದ ಬ್ರಹ್ಮಲೋಕದ ಅಂಚಿನೇ ಅನ್ಯ ಲೋಕದ ಮಿತ್ತು ದೀರ್ಘಾಯುಷ್ಯದೊಟ್ಟಿಗೆ ಸುಖಿ ಸಾಯರ ಬದುಕೆರೆ ಸುಖಿ ಸಾಯರ ಮಿಶ್ರ ಭಕ್ತರು ಇಚ್ಛೆ ಮನ್ಪೇರು ಕೆಲವರು ಇಚ್ಛೆ ಮನ್ಪೇರು ಅಡೆ ಪೋಡು ಇಡೆ ಪೋಡು ಅಂಚದು ಪಂಡ ಸ್ವರ್ಗಡ್ಲ ಉಂಡತೆ ಸುಖ ಇಜ್ಜವೆ ಅರ್ಥ ಮಂತೊಂದು ಆಯ್ತ ಪಂಡ ಮಹಾಭಾರತ ಒಂಜಿ ಜಾಗೆಟ್ ಚರ್ಚೆ ಬರ್ಪುಂಡು ಸ್ವರ್ಗಗ್ ಒಂಜಿ ರಾಜನ ಕಡಪಾಯರ ಅಪ್ಪ ರಾಜಕ್ಕೆ ಏನ್ ಬೇರು ಸ್ವರ್ಗಡು ದಾದ ಮತ ದೋಷ ಉಂಡು ಪನ್ಲೇನ್ ದಾದ ಪ್ರಾಬ್ಲಮ್ ಉಂಡು ಸ್ವರ್ಗಡು ಐಕ್ ಇಂದ್ರ ಸ್ವರ್ಗದ ರಾಜತೆ ನಮಕ್ ಮಾತಿರ್ಲಿ ಗೊತ್ತುಂಡು ಇಂದ್ರ ಪನ್ಪೇರು ಮೈನಾದ್ ರಡ್ಡನು ಸುಮಾರು ಪನ್ಪೇರು ಬಾರಿ ಪೊರ್ಲು ಶಾಸ್ತ್ರ ಎಕ್ಸ್ಪ್ಲೇನ್ ಮಾಡ್ಬಿಟ್ಟು ಒಂಜಿ ಎಂಚಿನಾಗೆ ಸ್ವರ್ಗಡು ನಮ್ಮದು ಜಾಸ್ತಿ ಪುಣ್ಯ ಮಂತನಕ್ಲು ಬತ್ತು ಉಪ್ಪೇರಿಗೆ ಅದೇ ಅಕ್ಲಿನ ತೂದು ನಮ್ಮ ಕಾಪಣಿಗೆ ಪಂಡ ಅಕ್ಲಿಗೆ ಎಡ್ಡೆ ಫೆಸಿಲಿಟಿ ತಿಕ್ಕೊಂದುಂಡು ಯಾನ್ ಮಂತಿ ಜತ್ತ ಐನೇ ಎನ್ನುವಾಗೆ ನಮ್ಮ ಅಕ್ಲಿ ಮತ್ತೆ ನಮ್ಮರ್ದು ಎಡ್ಡೆ ಮಂತದು ಎಡ್ಡೆ ನೆಟ್ಟು ಉಪ್ಪೇರು ಬುಕ್ಕ ಒಂಜಿ ದೋಷದಾದ ಪಂಡ ಆ ದೇವದೂತ ಉಂಡತೆ ದೇವದೂತ ಅನ್ನುಲ್ಲೇರು ಅಲ್ಪ ಆ ದೇವದೂತ ಬತ್ತದ ನಮ್ಮ ಪುಣ್ಯದ ಬ್ಯಾಲೆನ್ಸ್ ಶೀಟ್ನು ಓದುವೆಗೆ ನೀನು 1 ಲಕ್ಷ ಪುಣ್ಯ ಎತ್ತಂಡು 10,000 ಪುಣ್ಯ ಖಾಲಿ ಆತನಂದತೆ ಇಂಚ ಖಾಲಿ ಆತನು ಓದುನಾಗ ಏರೆಗು ಬೊಕ್ಕ ಎಂಜಾಯ್ ಮನ್ಪರೆ ಇಷ್ಟ ಆಪುಂಡು ಪಲ್ಲೆಗೆ ಕಾಸು ಖಾಲಿ ಆವೊಂದುಂಡು ಪಂಡಗೆ ಏರೆ ಖರ್ಚು ಮನ್ಪರೆ ಇಷ್ಟ ಆಪುಂಡು ಪಲ್ಲೆಗೆ ಸ್ವರ್ಗ ಸುಖ ಇದ್ದಾವೆ ಇಚ್ಚಾವೆ ಕಾಸು ಖಾಲಿ ಆವೊಂದುಂಡು ಓರೆ ಮಜಾ ಮನ್ಪುನೆ ಅದೇ ಸ್ವರ್ಗ ನಿಜವಾದ ಸುಖ ಇಜ್ಜಿ ಅವೇನು ಶಾಸ್ತ್ರ ಪನ್ಪುಂಡು ಅಜ ಒಲೆ ಮಿತ್ತದ ಬ್ರಹ್ಮಲೋಕದ ಬರ್ತನ ತೀರ್ಥ ಮುಟ್ಟಲ ಪೂರಲ ಅಶಾಶ್ವತನೇ ಶಾಶ್ವತವಾಯಿನ ಪಂಡ ಅವು ದೇವರನ ಲೋಕ ಏನೇ ಮುಲ್ಪ ಪ್ರಭುಪಾದ ಪನ್ಪೇರು ಅದು ಸುಮಾರು ಜನ್ಮದ ತರುವಾಯಿ ನಿಸ್ಸಂದೇಹವಾದ್ಲ ಕೃಷ್ಣ ಪ್ರಜ್ಞೆನಾಯ ಬೊಲಿಪವೆಗೆ ಒರಿ ಅದೇ ಭಕ್ತಿ ಅಂಚ ಸರಿಯಾದ ಭಕ್ತಿ ಬರ್ಪನಕ್ಲು ಉಂಡತೆ ಭಾರಿ ಕಷ್ಟ ಈ ಕಲಿಯುಗಾಡು ಸರಿಯಾದ ದೇವರನ್ನು ತೆರೆದು
ఆరేన ఆరాధನೆ మన్పునక్లు తిక్కుననే బారి బంగ దాయపండ నువ్వు కృష్ణ భగవంతనే ಭಗವದ್ಗೀತೆ ಪನ್ಪೇರು ಅವೇ ಬಾರಿ ಪೊರ್ಲುಡು 7ನೇ ಅಧ್ಯಾಯದ 3ನೇ ಶ್ಲೋಕ ತುಂಡ ಸ್ಪಷ್ಟ ನಮಕ್ ಅದೇ ಅಂಚದು ಮನುಷ್ಯಾನಾಂ ಸಹಸ್ರೇಶು ಅದೇ ಅಂಚದು 1000 ಗಟ್ಲೆ ಮನುಷ್ಯರ್ ನೆಟ್ ಇರಾ ಉರಿ ಪಂಡ ಪರಿಪೂರ್ಣತೆಗೋಸ್ಕರ ಪ್ರಯತ್ನ ಮನ್ಪೆ ಅಂಚ ಪರಿಪೂರ್ಣತೆನ ಪ್ರಾಪ್ತಿ ಮಂತನೆಟ್ಲ ಒರಿಯೇ ನಾನು ಸರಿಯಾದ ಅರ್ಥ ಮಂತೊಂದೇ ಪನ್ಪುನಲ ಕಷ್ಟ ಆತುಲೆ ನಮ್ಮ ಅಂಚ ದೇವರೇನು ಸರಿಯಾದ ನಮ್ಮ ಅರ್ಥವಂತು ನೋಡವೆ ಮಧ್ವಾಚಾರ್ಯರು ಪನ್ಪೇರು ಅವು ನಿಜವಾಯಿನ ಭಕ್ತಿ ಆಪುನೆ ಅವು ನಿಜವಾಯಿನ ಪ್ರೇಮ ಬರ್ಪು ನಮಕ್ ದೇವೇಡ ಅಂಚದ ಕೃಷ್ಣ ಪ್ರಜ್ಞೆದ ಸಂಕೇತ ಪಂಡಾಯೇ 5 ಬೊಕ್ಕವು ಭೌತಿಕ ಉನ್ನತದ ಸ್ಥಾನಗೇರಿಸ ಏರೆರೆ ಆಸಕ್ತ ಆಪುಜೆ ಬ್ರಹ್ಮನಂಚಿನ ಸ್ಥಾನ ಪಡೆಯಲ್ಲ ಆಯ ಆಶಿಸೌಜೆ ಅದೇ ಮುಲ್ಪೊಂಜಿ ಎಲ್ಲೇ ಪೊಸಿಷನ್ ತಿಕ್ಕಂಡಲ್ಲ ಜನಕದಾದ ಅವನು ಮಲ್ಲಂದು ಆಪುನದೆ ಆಂಡ ನಿಕ್ಲ ಆಯ್ಗೆ ಹೆಂಚಿನ ಪೊಸಿಷನ್ಲ ಕೊರ್ಲೆ ಆಯ್ಗ ಇಚ್ಛೆನೇ ಇಚ್ಛೆ ಅವೇ ಊಲ ಬೊಡ್ಚೆ ಆಯ ಅರ್ಥ ಮಂತೊನ್ ಬೆತ್ತುಲೆ ತೆರಿನಕ್ಲು ಉಂಡತೆ ಅಕ್ಲ ಇಂಚು ಉಪ್ಪೇರು ಶಾಸ್ತ್ರ ಪನ್ಪು ಅದೇ ಏರೆ ಅಕ್ಲೇನು ಪುಗಾರಾಡು ಅಕ್ಲೈನ್ ಮಲ್ಲ ಮಂತೊನ್ನೇ ಇಜ್ಜಿರಿ ಅವು ದಾದ ಮಲ್ಲ ಬುಡ್ಲೆ ಐನ್ ಮಾತು ದಾದ ಅಂತ ಪನ್ಪೇರಿ ಅದೇ ಸಾಮಾನ್ಯ ಜನಕ್ಲತ್ತು ಏರಾಳ ಪುಗಾರ್ನ ಭಾರಿ ಖುಷಿ ಅತೆ ಬೊಕ್ಕಾಕ್ಲೇನ್ ಎಲ್ಲ ತೋಜ್ ಬೊಕ್ಕ ಏರಾಳ ನಿಂದೆ ಬಂತಂದ ಅದೇ ಡಿಪ್ರೆಷನ್ ಅದೇ ಉದ್ರ ಪನ್ಪೇರು ನಮಕಲ್ಲ ಅದೇ ಅಕ್ಲು ಸಮ್ಮಾನವಂತಲ ಒಂಜೇ ಲೆಕ್ಕ ಅವಮಾನವಂತಲ ಒಂಜೇ ಲೆಕ್ಕ ಅಕ್ಲೆಗೆ ಅವು ಫರಕ್ ಬುರುನ್ನೇ ಇಜ್ಜಿ ಅವೇ ತಿರಿನಕ್ಲು ಇಂಚು ಉಪ್ಪೇರು ಅದೇ ಐಟ್ನ ಅರ್ಥ ಮಂತು ನೋಡ್ದೆ ಕೆಲವರಿಗೆ ಚೂರು ಬತ್ತು ಪಾತೆರ್ಜಿಂದ ಅದೇ ಮಂತುಜಿಂದ ಮತ್ತೆ ಭಾರಿ ಅದೇ ಮಂಡೆಡ್ ಕುಲುದುಪ್ಪುಂಡು ಪಂಡ ನಮ್ಮ ಅರ್ಥವಂತು ಐಟೆ ಪಂಡ ಮೆಕ್ಲಿ ಇಂಚ ವಾ ಲೆವೆಲ್ ದಕ್ಲ ಐಕು ದೇವರ್ನ ಜ್ಞಾನ ಪನ್ಪುನ ಮಸ್ತ್ ಇಂಪಾರ್ಟೆಂಟ್ ನಮಕ್ ಬೋಡು ತಾಯ್ಪಂಡ ಜ್ಞಾನ ಬತ್ತನ ಉಂಡತೆ ನಮ್ಮ ಪೂರ ಕಷ್ಟಡ್ಲ ಪಿದೆ ಬರ್ಪ ಪಂಡ ಈ ಜ್ಞಾನ ಇಜ್ಜಿಂದ ನಮ್ಮ ಅಜ್ಞಾನ ಡುಪ್ಪ ಅವೇ ದೇವರ್ನ ಜ್ಞಾನ ಮಸ್ತ್ ಇಂಪಾರ್ಟೆಂಟ್ ಅವೇ ದೇವರ್ನ ಜ್ಞಾನ ಬತ್ತನ ಒಂದು ವ್ಯಕ್ತಿ ಪಣ ఆయన ದೃಷ್ಟಿಯೇ ಬೇತೆ ಐ ಜಗತ್ತನ್ ತೂಪುನ ದೃಷ್ಟಿಯೇ ಬೇತೆ ಅವೇ ಭಗವಂತ ಹೀಗೆ ಪನ್ಪನೆ ಜ್ಞಾನದ ಕಣ್ಣಿತ್ತನಾಗ ಪೂರ ಅರ್ಥ ಆಪುನ್ ಬಾಕಿ ದಕ್ಲೆಗೆ ಅರ್ಥ ಆಪುಸಿ ಬಾರಿ ಪೊರ್ಲು ಭಗವದ್ಗೀತೆ ಸುಮಾರು ನೆಟ್ಟು ಭಗವಂತ ಪನ್ಪೇರು 15ನೇ ಅಧ್ಯಾಯ ಪನ್ಪೇರು 13ನೇ ಅಧ್ಯಾಯ ಪನ್ಪೇರು ಈ ವಿಚಾರನ್ ಪುರವೇ ಈಗ ನಮ್ಮ ಈ ಭಗವದ್ಗೀತೆ ಬೊಕ್ಕ ಭಾಗವತಂ ಇತ್ತೆ ಶಾಸ್ತ್ರ ಸುಮಾರು ಉಂಡು ಅದೇ ಐನು ಮತ ನಮ್ಮ ಕಲ್ಪರೆ ಆಪುನ ಪೋಪುನ ಬೇಲೆ ಹತ್ತು ಅವೇ ಈ ಕಲಿಯುಗಡ್ ನಮಕ್ ವಿಶೇಷವಾದ ಒಂಜಿ ಭಗವದ್ಗೀತೆ ಕೂಡ ಒಂಜಿ ಭಾಗವತಂ ರಡ್ಡು ನಮ್ಮ ಪೊರ್ಲ ಅರ್ಥ ಮಂತೊಂಡ ನಮ್ಮ ಜೀವನ ಸಾರ್ಥಕ ಅವೇ ಬೊಕ ನಮಕ್ ಬೇತೆ ತೆರಿವಿನ ಅಗತ್ಯ ಇಚ್ಚಿ ದಯಪಣ ಭಾಗವತ ನಮಕ್ಕೇನು ಕಿಂ ವಾ ಪರೇರ್ ಬೇತೆ ಗ್ರಂಥದ ಅಗತ್ಯದ ಉಂಡು ಸದ್ಯೋ ಅವರುದ್ಧತೆ ಪ್ರಕೃತಿ ಬಿ ಶುಶ್ರೂಷುಬಿ ತತ್ಕ್ಷಣಾತ್ ಏರು ಸಮರ್ಪಿತವಾಯಿನ ಭಾವದ ಭಾಗವತನ್ ಕೇನ್ವರಿಗೆ ಭಗವಂತ ಹೃದಯ ಬತ್ತು ಕುಳ್ವರಿಗೆ ಭಾಗವತಡೆ ಪನ್ಪೆರಿದೆ ಅದೇ ಬೇತೆ ಗ್ರಂಥದ ದಾಯ ಅಗತ್ಯದಾದ ಉಂಡು ಈ ಭಾಗವತ ಅವು ನಮ್ಮ ಜೀವನ ಸಾರ್ಥಕ ಮನ್ಪೆರವೆ ಭಗವದ್ಗೀತೆ ಭಾಗವತಂ ಈ 2 ಗ್ರಂಥ ನಮ್ಮ ಪೊರ್ಲುಡ ಅರ್ಥ ಮಂತು ನೋಡವೆ ಎಟ್ ಇಂಚಿಂಜಿನ ಕ್ವಶನ್ ಬರ್ಪುಂಡು ಅದೇ ದಾದ ವಿಷಯ ಉಂಡು ಅವು ಪಂಡ ನಮಕ್ ಭಕ್ತರ್ನ ಸಂಗಡ್ ಬತ್ತನೇ ಅರ್ಥ ನಮಾದು ಓದರೆ ಪೋಂಡ ನಮಗ್ ಗೊತ್ತೇ ಆಪುಜಿ ಅವೇ ಆಜಿ ಪ್ರಶ್ನೆನ ಅರ್ಥ ಮನ್ಪೆರ್ಲ ಭಾರಿ ಬೇಲೆ ಉಂಟು ಅವೇ ಈಗ ಕ್ಲಾಸ್ ಬತ್ತನ ದಾದ ಉಂಡು ಭಾರಿ ಬೇಗ ಪಂಡ ಕೇನುನೆಕ್ ಶಕ್ತಿ ಜಾಸ್ತಿ ಇದೆ ನಮ್ಮ 10 ಸರಿ ಓದುನ ಹೊರಕ್ಕೇನುನೆಕ್ ಸಮಾನ ಪಂಡ ನೇತ ಅರ್ಥ ಇಂಚಿನ ಪಂಡ 10 ಸರಿ ಓದುದು ನಮ್ಮ ಏತು ಜ್ಞಾನ ಸಂಪಾದನೆ ಮನ್ಪೊಲ್ಯ ಆತನು ಹೊರಕ್ಕೇಂದು ನಮ್ಮ ಸಂಪಾದನೆ ಮನ್ಪೊಲಿ ಹೊರಕ್ಕೇಂದು ಕೇನುನೆ ಪಂಡ ಕೇನಾಗಲ್ಲ ನಮ್ಮ ತೋಡು ಒಲ್ಪರದ ಕೇನರ ಬಲ್ಲಿ ಅದೇ ಪನ್ಪುನಕ್ಲಿತ ನಂಗೆ ಕೊಡೆ ಬೈದ ಕ್ಲಾಸರ್ ಪಂಡೆ ಭಾಗವತ ಕ್ಲಾಸ್ ಮನ್ಪುನಗ್ಲಿ ಮಸ್ತ್ ಜನ ಉಲ್ಲೇರು ಅದೇ ಅಂಡ ಅಕ್ಲು ಒಯ್ತಾ ಕಾಸುದಲ್ಲ ನೆಟ್ಟು ಪುದರ್ದ ಇಚ್ಛೆರ್ದು ಅದೇ ಇಂಕ್ಲೆಗ್ ಪುದರ್ ಬರೋಡು ಇಂಕ್ಲ ಭಾಗವತಂ ಈತು ಜನ ಉಲ್ಲೇರು
ತೋಜಾವಡು ಬೊಕ್ಕ ಇಂಗ್ಲೆ ಕಾಸು ಬರೋಡು ಇತ್ತು ಚಾರ್ಜ್ ಅಂಚಿನ ಉದ್ದೇಶ ಡೇರು ಭಾಗವತ ಮನ್ಪರಿಗೆ ನಾ ಪನ್ಪುನಕ್ಲೆಗೆ ಪ್ರಯೋಜನ ಆಪುನ ನಕ್ಕೇನು ನಕ್ಲೆ ಪ್ರಯೋಜನ ಆಪುನ ಏರೆಗ್ಲ ಪ್ರಯೋಜನ ಆಪುಜಿ ಅವೇ ನಾವು ಕೊಡತು ಎಂದು ಬೇತೆರ್ಲ ಪನ್ಪುನ ಎತ್ತು ನಾರದೇರು ಪದ್ಮ ಪುರಾಣದ ಭಕ್ತಿ ದೇವಿಗೆ ಪನ್ಪುನೆ ಅದೇ ಭಕ್ತಿ ದೇವಿ ಪನ್ಪುನ ಪಾತ್ರ ಪದ್ಮ ಪುರಾಣದ ಉತ್ತರಾಖಂಡದ ಬರ್ಪುಂಡು ಊರ ಭಾರಿ ಸ್ಪಷ್ಟವಾದ ಪಾತ್ರ ಇದನ್ನು ಮಾತ್ರ ಅರ್ಥ ಅಂತಾರೆ ಕೆಲವು ವಿಷಯ ಉಂಡು ಶಾಸ್ತ್ರಡು ಇಂಚಿನ ಇಂಪಾರ್ಟೆಂಟ್ ಉಂಡು ಅಂಡ್ ಗಡಿ ಗಡಿ ರಿಪೀಟ್ ಮನ್ಪೊಡಿಗೆ ಅದೇ ನಾವು ಕೇನು ಹಾಕ್ಲ ಮನಸ್ಸುಡು ಫಿಕ್ಸ್ ಆದು ಪಡು ಪಂಡ ಇದನ್ನು ಜೀವ ಗೋಸ್ವಾಮಿ ಪನ್ಪೇರು ಪಂಡ ಶಾಸ್ತ್ರ ಪಂಡ ಜೀವ ಗೋಸ್ವಾಮಿ ಪಂಡ ಸುಮಾರು ಗ್ರಂಥ ರಚನೆ ಮಂದ್ಯಾರು ಷಡ್ ಸಂದರ್ಭ ಉಂಡಾರು ಭಾಗವತ ಸಂದರ್ಭ ಪರಮಾತ್ಮ ಸಂದರ್ಭ ಭಕ್ತಿ ಸಂದರ್ಭ ಪ್ರೀತಿ ಸಂದರ್ಭ ತತ್ವ ಸಂದರ್ಭ ಇಂಜಿನ ಷಡ್ ಸಂದರ್ಭ ಉಂಡತೆ ಪೊರ್ಲುಡ್ ಎಕ್ಸ್ಪ್ಲೇನ್ ಮನ್ಪೆರಾರು ಪಂಡ ಸ್ಟಾರ್ಟಿಂಗ್ ದಾದ ಪಂತೇರು ಲಾಸ್ಟ್ ದಾದ ಪಂತೇರು ಒಂಜಿ ಶಾಸ್ತ್ರ ರಿಪೀಟ್ ದಾದ ಪಂತೇರು ಅದೇ ಈ ಪನ್ಪುನಕ್ಲು ಎಂಚ ಪನುಡೈನು ಪೂರ ಆಚಾರ್ಯನಕ್ಲು ಕೊಡ್ತೇರು ಅವೇ ಐತ ಬೇಸಡೆ ನಮ್ಮ ಕ್ಲಾಸ್ ಮನ್ಪುನೆ ಅವೇ ಕೆಲವು ವಿಷಯ ಕೂಡ ರಿಪೀಟ್ ಪನ್ಪ ದಾಯ ಪನ್ಪುನೆ ಅರ್ಥ ಇರೇಗೋಸ್ಕರ ಅದೇ ನಮ್ಮ ಫೋಕಸ್ ಐಟ್ ಬರೋಡು ಅವೇ ಐಕೋಸ್ಕರ ಪನ್ಪುನವೇ ಅಂಚದ ಇತ್ತೆ ನಮ್ಮ ಈ ಶ್ಲೋಕ 20 ಅವೇ ಇದೆ ನಮ್ಮ ಯಾನು ಮೂಜಿ ಸರಿ ಪನ್ಪೆ ಬೊಕ್ಕ ಮಾತೆಲ್ಲ ರಿಪೀಟ್ ಮನ್ಪ್ಲೇವೆ ಬಾರಿ ಪಣ ಭಾಗವತ ಒಂಜಿ ಶ್ಲೋಕಗಳಾತೆ ಅವತ್ತಂದೆ ಪನ್ಪೆರು ನಮ್ಮ ಶ್ಲೋಕ ಪಣ್ಣ ಉಂಡತ್ತೆ ಶ್ರದ್ಧಾ ಭಕ್ತಿಡು ಅದೇ ನಾವು ಫಲ ಕೊರ್ಪುನೆ ಆಪ ಪಂಡ ಹೂ ಆವಡು ಒಂಜಿ ಜಪ ಮನ್ಪುಲೆ ಏಕಾದಶಿ ವ್ರತ ಪತ್ತಲೆ ದೇವರಿಗೊಂಜಿ ಪೂಜೆ ಮನ್ಪುಲೆ ಓವೆ ಮನ್ಪುಲೆ ಆರತಿ ಪೊತ್ತಲೆ ದೀಪ ಪೊತ್ತಲೆ ನಮ್ಮಡ ಏತ್ ಶ್ರದ್ಧಾ ಭಕ್ತಿ ಉಂಡು ಆತ್ ಫಲಗೆ ಪಂಡ ಆತ್ತವು ನಮ್ಮನ್ನು ಪ್ಯೂರಿಫೈ ಮನ್ಪು ಪರಕೆ ಸಂದಂದ ಆಲ ಪ್ರಯೋಜನ ಜೊತೆ ಇದೇ ಶ್ರದ್ಧಾ ಭಕ್ತಿ ಇಂಚಿತೆ ನಮಕ್ ಶ್ರದ್ಧೆ ಉಂಡು ಇತ್ತೆ ನಿಕ್ಲುತುಲೆ ಕ್ಲಾಸ್ ಬೈದರ್ ಶ್ರದ್ಧೆ ಇಜ್ಜನಕ್ಲು ಕ್ಲಾಸ್ ಬರ್ಪುಜರತೆ ಆ ಶ್ರದ್ಧೆನ ನನಾತ್ ಜಾಸ್ತಿ ಮನ್ಪೋಡು ಬೈದನೆ ಓ ಐತ ಮಹತ್ವ ಇಂಚಿನ ನಮಗ್ ಗೊತ್ತಾವಡು ಅದೇ ಅಂಚ ಶ್ರದ್ಧೆ ಉಪ್ಪು ನಮಕ್ ಆ ಶ್ರದ್ಧೆನ ಜಾಸ್ತಿ ಮನ್ಪರೆ ನಮಗ್ ಕ್ಲಾಸ್ ಬರ್ಪುನೆ ಬೊಕ್ಕ ಏನಾಯ್ತು ಶ್ರದ್ಧೆನ ಬೊಲೆಪಾವಡು ಇದನ್ನು ಭಗವಂತನೇ ಪನ್ಪೇರು ಶ್ರದ್ಧೆನ ಜಾಸ್ತಿ ಮನ್ಪೋಡಿಗೆ ದೇವರ್ ಪನ್ಪೇರು ದೇವರ್ನ ಮಿತ್ತಿತ್ತನ ಶ್ರದ್ಧೆ ಉಂಡತೆ ಅವು ಶಾಸ್ತ್ರನ ಶ್ರವಣ ಮನ್ಪುನೆ ಬೊಕ್ಕಲ ಜಾಸ್ತಿ ಆಪುನು ಬೊಕ್ಕ ಅವು ನಮಕ್ ಎಫೆಕ್ಟ್ ಆಪು ನಮ್ಮ ಮಿತ್ತ ನಮಕ್ ಗೊತ್ತಾಪುನು ಅವು ಎಲ್ಲ ಪನೋಡು ನಿಜ ನಮಕ್ಕೆ ರಿಯಲೈಸೇಷನ್ ಪಂಡ ಏತ್ ನಮಕ್ ಈಗ ರುಚಿ ಬರ್ಪುನು ದೇವರ್ನ ವಿದ್ಯೆ ಕಲ್ಪನೆ ಪಂಡ ಏತ್ ಪನ್ಪೇರು ಪಂಡ ಈ ಭಾಗವತದ ಉಂಡತೆ ಒಂಜಿ ಶ್ಲೋಕ ಒಂಜಿ ಪದ ಪಂಡಲೆ ಅವ್ಗೆ ಎತ್ತೋ ಪೆತ್ತನು ದಾನವಂತನ ಫಲ ಬರ್ಪುನಿಗೆ ಅದೇ 1,000 ಸ್ಕಂದ ಪುರಾಣ ಪನ್ಪೇರು ತುಲೆ ಭಾಗವತಂ ಏತೋ ಶ್ರೇಷ್ಠವಾಯಿನ ಗ್ರಂಥ ಒಂಜಿ ಚಾಪ್ಟರ್ ಡೇ ಮಾರ್ಗಶೀರ್ಷ ಮಹಾತ್ಮ್ಯದ ಮುರಣಿಯನ್ನು ಓದೆ ಮಾತೆರಿಗ್ಲೆ ಅಪ್ಪ ಬಣ್ಣ ಗುರು ಪೂರ್ಣಿಮಾ ದಾನಿ ಅವೇ ಕೆಲವರಿಗೆ ಗೊತ್ತು ಆಯ ಓದಾಯಿನ ಪಂಡ ಇಟ್ಟು ಮಸ್ತ್ ವಿಷಯ ಎತ್ತನ್ ಪಂಡ ಒಂಜಿ ಶಿಷ್ಯ ಆಯ್ನಕ್ಲೆ ಎಂಚಬೋಡು ಗುರು ಎಂಚಬೋಡು ಶಿಷ್ಯಡ ಓ ಗುಣಬೋಡು ಗುರುಟ್ಟ ಓ ಗುಣಬೋಡು ಪಂಡ ಭಾಗವತದ ವಿಚಾರಡೆ ಭಗವಂತ ತಿರಿಪಾದು ಕೊರ್ಪನೆ ಮಾರ್ಗಶೀರ್ಷ ಮಹಾತ್ಮೆ ಅಂತ ಶಾಸ್ತ್ರ ಪೂರ ಪಂತೆ ರೈಟ್ ಪನ್ಯಾಗ ಭಗವಂತ ಬ್ರಹ್ಮಾಜಿ ಪನ್ಪೇರು ಈ ಭಾಗವತನ ಆಯ್ ಶ್ರವಣ ಮನ್ಪೊಡು ಆಯ್ ಇಂಕ್ ಮಸ್ತ್ ಇಷ್ಟಾಪೆ ಆಯನ ಪೂರಾ ಪಾಪಲ ನಾಶ ಆಪುನು ಭಾಗವತಕ್ಕೇನು ಈ ಶ್ಲೋಕ ಪನ್ಪುನೆಡ್ದೆ 1000 ಪೆತ್ತ ದಾನಮಂತನ ಫಲ ಬರ್ಪುನೆ ತುಲೆ ಕುಳ್ಳು ನಾಡಿ ಅದೇ ನಮ್ಮ ದಾನ ಅದೇ ಒಂಜಿ ಪೆತ್ತ ಅದೇ ತುಲೆ ಒಂಜಿ ಪೆತ್ತ ದಾನ ಅಂತರ ಆಗಿ ನಮಕ್ ಅದೇ ಕಮ್ಮಿಡ್ಲಿ 25,000 ಕೊಡು ಎತ್ತದ ಅವಳ ಎತ್ತು ನಿಯಮ ಪನ್ಪೇರ್ ಪಂಡ ಅವು ನಮ್ಮ ಸಾಂಕನೇ ಪೆತ್ತ ಅವಡಿಗೆ ಇಂಚ ಮಾತ್ರ ಕೆಲವು ನಿಯಮ ಉಂಡವೆ ಅಣ್ಣ ಭಾಗವತಕ್ಕೆ ಏನು ಏತು ಫಾಯ್ದ ತುಲೆ ಅಣ್ಣ ಸರಿಯಾದ ಜಾಗೆಡ್ಕೆ ಏನೋ ನಮ್ಮ ಸ್ವಲ್ಪ ಸಂಪ್ರದಾಯದ ಪಿದಯತೆ ಏರ ಪಿದಯದ ವಿಷಯನೇ ಐಟ್ ಪನ್ಪೇರು ಅಂಚಿನಲ್ತ್ ಕೇಂದು ನಮ್ಗೆ ದಾಲಂದು ಅಪ್ಪುಜಿ ಅವೇ ಅಂಚ ನಮ್ಮ ಒಂಜಿ ಶ್ಲೋಕ ಪಂಡಲ ಏತು ಶ್ರದ್ಧಾ ಭಕ್ತಿ ಪನ್ಪ ಕೇನ್ವಾ ಈ ಭಾಗವತ ನಮ್ಮನ್ನು ಶುದ್ಧ ಮನ್ಪು ಭಾಗವತ ಮುಂಡತಿ ಪ್ಯೂರಿಫೈ ಮನ್ಪುಂಡ ಆಯ್ಪಂಡ ಈ ಭಾಗವತಂ ಪರಮಹಂಸ ಸಂಹಿತ ಅಂತ ಪನ್ಪೇರು ಪರಮಹಂಸರಿಗಿತ್ತನಾಗೆ ಪರಮಹಂಸರ್ ಪಂಡ
ಇದೇ ಪರಮಹಂಸರ್ನ ಲಕ್ಷಣ ಪನ್ಪುಂಡು ಹಂಸ ಉಪನಿಷತ್ ಪರಮಹಂಸ ಉಪನಿಷತ್ತನ್ನೇ ಉಂಡು ವೈಟ್ ಪೂರ ಉಂಡತೆ ಲಕ್ಷಣ ಪನ್ಪೇರು ಅಂಚನೆ ಪುರಾಣಡ್ಲ ಉಂಡು ಈ ವಿಷಯಾರ ಅಂಚದ್ ಪಂಡ ಪರಮಹಂಸರ್ ಪಂಡ ಏರು ಪೂರಾ ದುರ್ಗುಣರ್ದು ಬಿಡುಗಡೆ ಆತೇರು ಕಾಮ ಕ್ರೋಧ ಲೋಭ ಮೋಹ ಮದ ಮತ್ಸರ ಅದೇ ಅಂಚಿನಕ್ಲೆಗೆ ಇತ್ತನಾಗೆ ಆಣ ಇನ್ನು ನಮ್ಮ ಅಂಚಿನಲ್ಪ ಕೇಂಡ ಶ್ರದ್ಧಾ ಭಕ್ತಿರ್ ಕೇಂಡ ನಮ್ಮಲ್ಲ ಪೂರಾ ಪೋಪುಂಡು ಅನರ್ಥ ಉಪಶಮಂ ಸಾಕ್ಷಾತ್ ಭಕ್ತಿ ಯೋಗಂ ಅದೋಕ್ಷಜೆ ಲೋಕಸ್ಯ ಅಜನತಾ ವಿದ್ವಾಂಸ್ ಚಕ್ರೇ ಸಾತ್ವತ ಸಂಹಿತಾಂ ಅಂಚಿನ ಒಂಜಿ ಸಂಹಿತಾಗೆ 7ನೇ ಅಧ್ಯಾಯದ ಪನ್ಪೇರು 1ನೇ ಸ್ಕಂದದ 7ನೇ ಅಧ್ಯಾಯದ ಆಜಿನ ಶ್ಲೋಕ ಅನರ್ಥನ್ ದೆಪ್ಪೆರೆ ಈ ಭಾಗವತ ಉಪ್ಪನ ಅನರ್ಥ ಪಂಡ ಬುರ್ಚಂದನ ಅವೇ ಇತ್ತೆ ತುಳಿ ಇಡೀ ಸಮಾಜ ಮಾತೆರೆಗ್ಲ ಗೊತ್ತು ನಾನು ಪನೋಡುಂದೇ ಬುರ್ಚದೆ ರಜೋಗುಣ ತಮೋಗುಣ ಅಟ್ಟು ಅದೇ ತಾಳ್ಮೆ ಪನ್ಪುನನೇ ಇಜ್ಜಕ್ಲೇಗು ಚೂರ್ಲ ಇಜ್ಜತೆ ಚೂರು ಗಾಡಿ ತಾಗ್ಯಾರೆ ಗೊತ್ತು ಇಜ್ಜತೆ ಶೂಟ್ ಮಂತ್ಲೆ ಕೆರ್ಪುನ ಅದೇ ಆತು ಪಂಡ ಅಂಚಿನ ಈ ಕಲಿಯುಗ ಉಂಡತೆ ಭಯಂಕರ ಘೋರ ಜನಕ್ಲೆ ತಾಳ್ಮೆನೇ ಇಜ್ಜಿ ಅದೇ ಗಾಡಿದು ಕೆಲವ್ರು ಗುದ್ದೋದು ಬೋಪುನೆಲ್ಲ ಉಂಟು ಚೂರು ಹೋಗೇ ವಿಷಯ ಇಡ್ಲ ತಾಳ್ಮೆ ಪನ್ಪುನಿ ಕಲಿಯುಗದಕ್ಲೆಗೆ ಇಜ್ಜಿ ಭಾರಿ ಕಮ್ಮಿ ತಾಳ್ಮೆ ಇತ್ತನಕ್ಲು ಸತ್ವಗುಣಟ್ಟು ಉಪ್ಪುನಕ್ಲು ಉಂಡತೆ ಭಾರಿ ಕಮ್ಮಿ ಹೆಚ್ಚಿನಕ್ಲ ಭಕ್ತಿ ನಡಪುನ್ನೆ ರಜೋಗುಣ ತಮೋಗುಣಟ್ಟು ಅವೇ ಅವು ನಿಜವಾಯಿನ ಭಕ್ತಿ ಅತ್ತು ಆಕ್ಲೆಗೆ ನಿಜವಾದ ದೇವರಿನ ವಿಷಯ ಅರ್ಥ ಆಪುಜಿ ದೇವರಿನ ವಿಷಯ ಅರ್ಥ ಆಪುನೆ ಯಾಪ ಪಂಡ ಭಾಗವತ ಸ್ಪಷ್ಟವಾದ ಪನ್ಪುಂಡು ಸ್ಥಿತಂ ಸತ್ವೇ ಪ್ರಸೀದತಿ ಯಾಪ ಒಂಜಿ ವ್ಯಕ್ತಿ ಸತ್ವಗುಣಕ್ಕೆ ಬರ್ಪೆ ಅಪಗಾಯ ಮನಸ್ಸಾಯನ ಪ್ರಸನ್ನ ಆಪುಂಡು ಪ್ರಸನ್ನ ಮನಸ್ಸೋ ಭಗವದ್ ಭಕ್ತಿ ಯೋಗತಃ ಭಕ್ತಿದಾಯ ಭಾರಿ ಚುರುಕಾಪೆಗೆ ಭಗವತ್ ತತ್ವ ವಿಜ್ಞಾನ ಆಗ ತತ್ವ ವಿಜ್ಞಾನ ಅರ್ಥ ಆಪುನಿಗೆ ಆಯ್ ಮುಕ್ತಾಪೆ ಆಯ್ನ ತದಾ ರಜಸ್ ತಮೋ ಭಾವ ಕಾಮ ಲೋಭ ದಯಶ್ಚಯೇ ಕಾಮ ಕ್ರೋಧ ರಜೋಗುಣ ತಮೋಗುಣ ಪೂರ ಪೋಪುನಿ ಅವೇ ಏನು ಪೂರ ಪನ್ಪೇರು ಭಾರಿ ಸ್ಪಷ್ಟವಾದ ಭಾಗವತ ಪನ್ಪುಣಿದೆ ಹಾಗೆ ನಮ್ಮ ನಿಜವಾದ ಭಕ್ತಿ ಮನ್ಪೊಂಡ ನಮ್ಮ ಸತ್ವಗುಣಕ್ಕೆ ಬರೋಡು ಸತ್ವಗುಣಕ್ಕೆ ಬರ್ರೆ ಮೈನಾದ ದಾದೆ ದಾದೆ ಬೋಡಾಯ್ನೆ ನಮ್ಮ ಅದೇ ಸತ್ವಗುಣಕ್ಕೆ ಬರೋಂಡ ದಾದ ಅನ್ಪುಂಡು ನಮ್ಮ ಜೀವನ ಪಲ್ಲೆ ಚಾಟ್ ಬಾಕ್ಸ್ ಮಾತೆಲ್ಲತೆ ಸತ್ವಗುಣ ಬೋಡು ಸತ್ವಗುಣ ಮಸ್ತ್ ಇಂಪಾರ್ಟೆಂಟ್ ಎಣ್ಣ ಜೀವನ ಸತ್ವಗುಣ ಇಜ್ಜಿ ಆಕ್ಲಿಗೆ ತಾಳ್ಮೆ ಇಜ್ಜಿ ಬೊಕ್ಕ ಆಕಲ ಆಯುಷ್ಯಲ್ಲ ಕಮ್ಮಿ ಆವೊಂದು ಪೋಪುಂಡು ದಿನ ದಿನ ಪೋಯ್ಲೆಕ್ಕನೆ ಅದೇ ಅಂದು ಮಾತಾಜಿ ಫೋರ್ ರೆಗ್ ಶ್ರವಣ ಒಂಜಿಂಜ ಆನ್ಸರ್ ಬರೋನು ಭಕ್ತಿ ಬೇತೆ ಸತ್ವಗುಣಕ್ಕೆ ಬರೋಂಡ ಅನಿತಾ ಮಾತಾಜಿ ಪಂಡೇರ್ ಆಹಾರ ಅದೇ ಆಹಾರ ಅದೇ ಫಸ್ಟ್ ಪಂಡ ಪಂತರತೆ ಜೇಸ ಅನ್ ವೈಸಾ ಮನ್ ಅದೇ ಇಂಚಿನ ಆಹಾರ ಸ್ವೀಕಾರ ಮನ್ಪ ಅಂಚೆನೆ ನಮ್ಮ ಮನಸ್ಸಾಪುಣಿಗೆ ನೀವು ಸೈಂಟಿಸ್ಟ್ನಾಕ್ಲ ರಿಸರ್ಚ್ ಮಂತ್ ಕಂಡುಪತ್ತನ ಈ ವಿಷಯದ ಬಗ್ಗೆ ಪಂಡಾಕ್ಲ ಪಂತೇರು ಒಂಜಿ ವ್ಯಕ್ತಿ ಇಂಚಿನ ಆಹಾರ ಸೇವನೆ ಮನ್ಪೆ ಅವನ ಶರೀರ ಬೊಕ್ಕ ಮನಸ್ತ ಮಿತ್ತು ಪ್ರಭಾವನು ಬೂರುಂಡು ಅವೇ ಅವನ ಶರೀರ ಬೊಕ್ಕ ಮನಸ್ಸು ಅವೇ ಇಕ ನಮ್ಮ ಎಡ್ಡೆ ಆಹಾರ ಅದೇ ತುಲೆ ಕನ್ನಡ ಮಾತೆರೆಗ್ಲು ಒಂಜಿ ಗಾದೆ ಗೊತ್ತು ಅದೇ ಊಟ ಬಲ್ಲವನಿಗೆ ರೋಗವಿಲ್ಲ ಮಾತು ಬಲ್ಲವನಿಗೆ ಜಗಳವಿಲ್ಲ ಅದೇ ಮಾತೆರೆಗ್ಲ ಬಣ್ಣ ಇಂಚಿನ ಪಂಡ ಪಂಡ ಇಂಚಿನ ತಿನೋಡು ಪಂಡದ ಏರೆ ಗೊತ್ತುಂಡು ಆಯ್ಗ ಸೀಕಿ ಇಜ್ಜಿಗೆ ಬೊಕ್ಕ ಏರೆಗೆ ಎಂಚ ಪಾತೆರೋಡು ಗೊತ್ತುಂಡು ಆಯ್ಗ ಒಲ್ಪಲ ಲಡ ಇಜ್ಜಿಗೆ ಏರ್ಡಲ ಆಯ್ನ ಇಷ್ಟೂರ ಪೂಜೆಗೆ ಊಟ ಬಲ್ಲವನಿಗೆ ರೋಗವಿಲ್ಲ ಮಾತು ಬಲ್ಲವನಿಗೆ ಜಗಳವಿಲ್ಲ ಅದೇ ಏತೆಡ್ಡೆ ಅದೇ ಏತೆಡ್ಡೆ ವಿಷಯ ನಮ್ಮ ಅರ್ಥವಂತು ನೋಡ ಆಯ್ನ ಇದಕ್ಕೋಸ್ಕರ ತುಲೆ ನಮ್ಮ ಇಂಚಿನಲ್ಲ ದೇವರಿಗೆ ದೀದೆಗೆ ಎತ್ತ ನೋಡು ಅವೇ ದೇವರಿಗೆ ಇದ್ದಿದ್ದು ಅದೇ ಪ್ರಾರ್ಥನೆ ಅಲ್ಲ ಮನ್ಪುಡು ಅಂಚಿನ ಪರಿಸ್ಥಿತಿ ಬತ್ತ ನನ್ನ ಮಕ್ಕದೇ ಟ್ರಾವೆಲಿಂಗ್ ಉಪ್ಪದೆ ಒಂಜಿ ನೀರು ಪರ್ನಾಗಲ್ಲ ಎತ್ ಪನ್ಪೇರ್ ಪಂಡ ಇತ್ತೆ ನಮ್ಮ ನೀರ್ಲ ಅಂಚಿನ ತುಲೆ ದಾಲ ಐಜನ್ ನಮ್ಮ ಈ ಮಿಡಲ್ ಫಿಂಗರ್ ಟಚ್ ಮಂತದಿಗೆ
ಗಂಗೆ ಚ ಯಮುನೆ ಚೈವ ಗೋದಾವರಿ ಸರಸ್ವತಿ ನರ್ಮದೆ ಸಿಂಧು ಕಾವೇರಿ ಜಲೇಸ್ಮಿನ್ ಸನ್ನಿಧಿಂ ಕುರು. ಅವೇ ಆ ನೀರು ಪ್ಯೂರಿಫೈ ಆದ ಅದೇ ಆ ನದಿಕ್ಕಲು ಬತ್ತ ಪ್ಯೂರಿಫೈ ನಮ್ಮ ಅವು ಸಾಮಾನ್ಯ ನೀರತ್ತು ಪರ್ಪನತೆ ನಮ್ಮ ತುಳಿ ಎತ್ತು ಈಸಿ ಎತ್ತು ಸಿಂಪಲ್ ಉಂಡು. ಅದೇ ಮಂತ್ರಡೇ ನೀರನ್ನು ಶುದ್ಧ ಮನ್ಪೊಲಿ ನಮಕ್ ಮನುಷ್ಯಗ ಆತು ದೇವರು ಬುದ್ಧಿ ಕೊಡ್ತಾರೆ. ಅದೇ ಅಡೆ ಪೋದು ನೀರು ಪತ್ತೊಂದು ಬರೋಡೊಂದು ಇಜ್ಜಿ ಅದೇ ಮಂತ್ರಡೇ ನೀರು ಶುದ್ಧ ಮನ್ಪೊಲಿ ಮಂತ್ರ ಗೊತ್ತಿತ್ತು ನಮಕ್. ಅದೇ ಅವಂತೂ ಮಾತ್ರೆಗಳು ಗೊತ್ತುಂಡು ಮೀನಾಗ ಪನ್ಪುನ ಮಂತ್ರ ಅದೇ ಐಟ್ ನಮ್ಮ ಶುದ್ಧ ಅಪ ಅವೇ ಮತ್ತೆ ನಮ್ಮ ತೆರಿಯೋಡ ಇನ್ನೊಂದು ಪುರಾಣಲ್ಲಿ ಪಂಡದ್ ಕೊರ್ಪು ನಮಕ್ ಅವೇ ಬೊಕ್ಕ ಒಂದು ನಮ್ಮ ನೀರುಡು ಕೆಲವುಂಡು ನಮ್ಮನ್ನು ಶುದ್ಧಿ ಮನ್ಪುನ ಕೆಲವು ಮಂತ್ರಾಸ್ ಉಂಡು ಗರುಡ ಪುರಾಣದಲ್ಲಿ ಇದೇನು ಪನ್ಪೇರು. ಅಂಚದ್ದು ನಮ್ಮ ಆಹಾರ ಅವೇ ಅವು ದಾದಾಪು ನಮ್ಮ ಇಂಚಿನ ಆಹಾರ ತಿನ್ಪ ಅವು ನಮ್ಮ ಶರೀರ ಬೊಕ್ಕ ಮನಸ್ಸದ ಮಿತ್ ಎಫೆಕ್ಟ್ ಆಪು. ಅದೇ ಮನಸ್ಸು ನಮ್ಮ ಎಡ್ಡೆದಿಯೋಡು ದಯಪಣ ಕೃಷ್ಣ ಭಗವಂತ ಭಗವದ್ಗೀತೆ ಪನ್ಪೇರು. ಅದೇ ಪಣ ಮನುಷ್ಯ ఆయన ಮನಸ್ಸದ ಸಹಾಯದ ఆయన ಉದ್ಧಾರ ಮಂತು ನೋಡಿಗೆ ಮನಸ್ಸದ ఆయన ಯಾಪಲ ಹೀನ ಹೆಸರು ಬಲ್ಲಿ ದಾಯಪಣ ಮನಸ್ಸು ನಮ್ಮನ್ನು ಮಸ್ತ್ ತೀರ್ತು ಬಾಂಡು ಜೀವನ ಈ ಅಂಚ ಈ ಇಂಚ ಈ ದಾಲ ಪ್ರಯೋಜನ ಇಜ್ಜಿ ಅದೇ ಅಂಚಲ ಪನ್ಪುಂಡು ಮನಸ್ಸು ಅದೇ ಪನ್ಪುಜೆ ಮಸ್ತ್ ಜನಕ್ಕೆ ಎಕ್ಸ್ಪೀರಿಯನ್ಸ್ ಆದು ಪದೇ ಮನಸ್ಸು ನಾನು ಮಸ್ತ್ ಹೀನ ಹೆಸವನು ಉಂಡಿಯೇ ಅಂಚ ಅಂಚಣ್ಣನೇ ಅಕ್ಲಿಗೆ ನೆಗೆಟಿವ್ ಥಾಟ್ ಬರ್ಪಣೆ ಅದೇ ನೆಗೆಟಿವ್ ಥಾಟ್ ಬರ್ಪಣೆ ಸೂಸೈಡ್ ಮನ್ಪುಗ ಅದೇ ಮನಸ್ಸದ ಪ್ರಾಬ್ಲಮ್ ಅದೇ ಆಡ ತೆರಿನಕ್ಲು ಭಗವಂತ ಗೀತಾರ ಪನ್ಪೇರು ಏರು ತೆರಿಯೋನ್ ಬೆರಿಗೆ ಅಕ್ಲು ಮನಸ್ಸನ್ನು ಯಾಪಲ ತುಲ 13ನೇ ಅಧ್ಯಾಯ ಪನ್ಪೇರು ಆಜಿನೇ ಅಧ್ಯಾಯ ಪನ್ಪೇರು ಹೀನ ಸ್ಥಿತಿಗೆ ಯಾಪಲ ಕನವು ಪೂಜಾರಿ ಮನಸ್ಸರದೇ ನಮ್ಮ ಉದ್ಧಾರ ಅಪ್ಪನಿಗೆ ನಮ್ಮ ಮನಸ್ಸೇ ಬಂಧನ ಕಾರಣ ಮನಸ್ಸೇ ಬಿಡುಗಡೆ ಕಾರಣ. ಇದನ್ನು ಅಮೃತ ಬಿಂದು ಉಪನಿಷತ್ತು ಪನ್ಪುಂಡು ಮನಸ್ಸದ ಲಕ್ಷಣ ಉಂಡತೆ ತೆರಿಪಾವನೊಂದು ಉಪನಿಷತ್ತು ಉಂಡು ಅಮೃತ ಬಿಂದು ಐದು ದಾದ ಪನ್ಪರ್ ಪಂಡ ಮನ ಏವ ಮನುಷ್ಯಾನಾಂ ಕಾರಣಂ ಬಂಧ ಮೋಕ್ಷಯೋ ಮನುಷ್ಯನ ಮನಸ್ಸೇ ಆಯನ ಬಂಧನಗಳ ಆಯನ ಬಿಡುಗಡೆಗಳ ಕಾರಣಗೆ ಅವೇ ಅದ ಮನಸ್ಸು ನಮ್ಮ ಎಡ್ಡೆದಿಯೋಡು ಅದೇ ಎಂಚ ಆಹಾರ ತಿನ್ಪ ಅಂಚೆ ನಮ್ಮ ಮನಸ್ಸು ಆಪುಣವೇ ನಮ್ಮ ಅಂಚ ಸಾತ್ವಿಕ ಆಹಾರ ಅಂತ ತಿನ್ನೋಡು ಅವೇ ಅವು ತಿಂದ ನಮಕ್ ಅಧ್ಯಾತ್ಮಡು ರುಚಿ ಬರ್ಪುಂಡು ಅವೇ ಪಣ ದೇವರನ ಬಗ್ಗೆ ಕೇನು ನೇಟು ಅವೇ ಕಲ್ಪು ನೇಟು ಅವೇ ಇದೇ ನಮ್ಮ ಅರ್ಥವಂತು ನೋಡು ಅಂದು ಮಾತಾಜಿ ಸುಫೀರಿಯರ್ ಇನ್ಫೀರಿಯರ್ ಅದೇ ಕೆಲವರ ನಮ್ಮನ ಮಿತ್ತು ಕೊನಪುಂಡು ಕೆಲವರ ತೀರ್ತು ಕನಪುಂಡು ಅವೇ ಮತ್ತೆ ಆಪುಂಡು ಮಾತೇರಿಗ್ಲ ತುಲೆ ಮನಸ್ಸಿನ ಯಾಪಲ ಎಡ್ಡೆದಿಯೋಡು ನಮ್ಮ ಈಗ ತರೀಕ ಉಂಡು ಅದೇ ಮನಸ್ಸರ್ದು ನಮ್ಮನ್ನ ನ್ಯಾಪಲ್ ನಮ್ಮ ಮನಸ್ಸು ಉಂಡತೆ ನಮಕುಂಡತೆ ಮಾತೆಲ್ಲ ಒಂಜಿ ವಿಷಯ ಅರ್ಥ ಮಂತೊಲ್ನೆ ಈ ಸುಖ ದುಃಖ ಪನ್ಪುನ ಉಂಡತೆ ಪಿದೈದ ಓ ವಸ್ತುಡ್ಲ ಇಚ್ಚಿ ಒಯ್ಟುಪ್ಪುನೆ ಮಾತೆರೆ ಗೊತ್ತುಬೋಡು ಸುಖ ದುಃಖ ಪನ್ಪುನ ಪಿದೈದ ಓವೇ ವಸ್ತುಡ್ಲ ಇಜ್ಜಿ ಒಯ್ಟುಪ್ಪುನೆ ಪಲ್ಲೆ ಮಾತೆರೆಗ್ಲ ಗೊತ್ತುಬೋಡು ಅದೇ ಈತ ನಮಕ್ಕೇನು ಬಾ ನಮಡನೆ ಅದೇ ಮನಸ್ಸುಡೇ ಉಪ್ಪುನೆ ಅವೇ ಮನಸ್ಸು ಎಡ್ಡೆ ಎತ್ತನ ಪೂರಲ ಎಡ್ಡೆ ಉಂಡು ಮನಸ್ಸು ಸರಿಜ್ಜ ಊಲ ಸರಿಜ್ಜಿ ಅವೇ ಈಗ ಮನಸ್ಸು ನಮ್ಮ ಯಾಪಲ ಎಡ್ಡೆದಿಯೋಡು ದೇವರ ಪನ್ಪೇರು ಅದೇ ಭಗವದ್ಗೀತೆಗೆ ಏನು ನಮ್ಮ ಅದೇ ಆಜಿನ ಅಧ್ಯಾಯದ 5ನೇ ಶ್ಲೋಕ ತುಲೆವೇ ಎಮಲ್ಪ ತೋಜಾವುಜಿ ಅಂಚದ ತುಲೆ ಅದೇ ಮನಸ್ಸಿನ ಎಡ್ಡೆದಿಯಂಡ ಪೂರಲ ಎಡ್ಡೆ ಉಂಡು ಅದೇ ಪ್ರಾಬ್ಲಮ್ ನಮ್ಮಡನೆ ಉಪ್ಪು ನಮ್ಮ ಅಂಚೆನ್ನು ಅಲ್ಪರ್ದ ಅಂಚಾಣ್ ಮುಲ್ಪರ್ದ ಇಂಚಾಣ್ ಅದೇ ಏರು ಎಂಚಿನ ಪಂಡಲ್ ನಮ್ಮದಾಯ ನಮ್ಮನ್ನು ಡಿಸ್ಟರ್ಬ್ ಅಂತು ನೋಡು ನಮ್ಮ ಎಡ್ಡೆದಿಯೋಡು ಅದೇ ಬಾಕಿದಕ್ಲು ತೂದುಂಡೋಡು ಏನ್ ಇಂಚಿನ ಮಂತಲ್ಲ ಮೆಕ್ಲಿಗೆ ದಾಲ ಒಂದಿಜ್ಜತ್ತ ಅಂದ ಅದೇ ಕೆಲವೊಂದು ಜಾಗನುಂಡು ಅದೇ ಕೆಲವರಿಗೆ ಬೊಕ್ಕಾಗಲು ಬುಡ್ದು ಹೋಗ್ಪೇರು ನಮ್ಮನ್ನು ಈತೊಂದು ಮನ್ಪೇರು ದಾದ ಮಂತಲ್ಲ ಅದೇ ಅವು ಇಂಚಾಂಡು ಆಣೆದೆದ್ರು ನಾಯಿ ಕೊರೆಪುಂಡು ಅದೇ ಲಾಸ್ಟಾಗಿ ಬಚ್ಚಿದ ಹೋಗ್ಪುಂಡು ಅವು ಸೀದಾ ಹೋಗ್ಪುಂಡು ಅದೇ ಅಂಚೆನೆ ಆಡು ಅದೇ ಈ ಏರು ದಾದ ಅಂತಲ್ಲ ನಮ್ಮ ಇದು ಆಯರ್ನೇ ಬಲ್ಲಿ ನಮ್ಮ ಡಿಸ್ಟರ್ಬ್ ಆಯರ ಬಲ್ಲಿ ಅದೇ ಮನಸ್ಸು ನಮ್ಮ ಯಾಪಲ ಎಡ್ಡೆದೀವು ಅದೇ ಆ ವ್ಯಕ್ತಿ ಏರ್ನ ಮನಸ್ಸು ಉಂಡತೆ ಯಾಪಲ ಸ್ಥಿರವಾದ ಉಪ್ಪುಣಿಗೆ ಆ ವ್ಯಕ್ತಿ ನಮ್ಮ ಅರ್ಥವಂತ ನೋಡಿ ಯುಧಿಷ್ಠಿರ ಪನ್ಪೇರು ಆ ವ್ಯಕ್ತಿ ಜಗತ್ತದ ಶ್ರೀಮಂತ ಆಯ್ನ ವ್ಯಕ್ತಿಗೆ ಮನಸ್ಸದ ಸ್ಥಿರತೆನೆ ನಿಜವಾಯಿನ ಶ್ರೀಮಂತಿಕೆ ತುಲ ಐಕೋಸ್ಕರ ನಮ್ಮ ಸಾಧನ ಅನ್ಬೇಡ ಅಂಚೆನೆ ಆಪೂಜಿ ಅದೇ
ಈಗ ನಮ್ಮ ಅಂಡರ್ಸ್ಟ್ಯಾಂಡಿಂಗ್ ಎಡ್ಡೆ ಬೋರ್ಡ್ ಎಡ್ಡೆಡ್ ತೆರೆಯೋ ನೋಡಿ ಭಾಗವತಂ ಭಗವದ್ಗೀತೆದ ನಮಕ್ ಜ್ಞಾನ ಬೋರ್ಡು ಅದೇ ಅವಾಗ ಮನಸ್ಸು ಸ್ಥಿರ ಉಪ್ಪುಂಡು ಇದು ನಮ್ಮ ವಿಚಲಿತನೇ ಅದೇ ಪುಗಾರ್ನಾಗ ಭಾರಿ ಖುಷಿ ಅದೇ ನಿಂದನೆ ಅನ್ಪುನ ಭಾರಿ ಬೇಜಾರು ಪಂಡ ಸಾಮಾನ್ಯ ಜನಕ್ಕೆ ಉಪ್ಪೇರು ಇಂಚ पण ಅಂಚಿನ ವಿಷಯನ್ ಪೂರ ನಮಗೆ ಶಾಸ್ತ್ರ ಪಡೆದು ಕೊಡ್ಪುಂಡು ಅವೇ ಅಂಚದ ಈ ಭಗವದ್ಗೀತೆ ಭಾಗವತಂ ಇದೇ ನಮ್ಮ ಯಾಪಲಕ್ಕೆ ನೋಡಿ ಎತ್ತ ವಿಷಯ ಮೈಂಡೆಡ್ ಕುಳ್ಳುದುಪ್ಪುಂಡು ನಮ್ಮ ಅವೇ ಓಲ್ ಇಂಚಿನ ಆನಗಲ ನಮ್ಮ ಕಲ್ಪರ್ ನೆನಪಾಡೋ ದೇವರಿಂಚ ಪಂತೇರು ಅದೇ ಪಂಡ ತುಲೆ ಇದನ್ನು ಭಾಗವತಮಡು ಕೃಷ್ಣನೇ ಪನ್ಪೇರು 11ನೇ ಸ್ಕಂದಡು ಲೋಕ ತತ್ವ ವಿಚಕ್ಷಣ ಅಂತ ಜಗತ್ತನ್ನು ತೂವಡಿಗೆ ತತ್ವನು ಶಾಸ್ತ್ರನ ಅಪ್ಲೈ ಮನ್ಪೋಡಿಗೆ ಅಪಗ ವಿಚಕ್ಷಣ ಪಂಡ ನಮ್ಮ ಮನಸ್ಸಿನ ನಮಕ್ ರಿಪೇರಿ ಮನ್ಪರೆ ಅಪ್ಪುಂಡು ಅವೇ ಐಕೋಸ್ಕರನೇ ಭಾಗವತಮಡು ಭಗವಂತ ಈ ಉದ್ಧವಗ್ ಯದು ಮಹಾರಾಜರಿಗೆ ಬೊಕ್ಕ ಒಂಜಿ ಅವಧೂತಗ ನಡತನ ಸ್ಟೋರಿ ಪನ್ಪರೆ ಐಟಿ ಏತು ಗುರು 24 ಗುರು ಅದೇ 24 ಗುರು ಕೇನ್ ಬನಮ ಅವೇ ಪಂಡ ಉದ್ಧಾರ ಮನಸ್ಸದ ನೆಡ್ದೆ ಆಪುಣು ಭಗವಂತ ಪನ್ಪೇರು ನಮ್ಮ ಅವೇ ಅಂಚದ ಐಕೋಸ್ಕರ ಆ ವಿಷಯನ ತೆರಿಪಾವೇರು ಲೋಕ ತತ್ವ ವಿಚಕ್ಷಣ ನಮ್ಮ ರಿಪೇರ್ ಮಂತೋನೆ ರಾಪು ಅವು ಇದನ್ನು ತಿರಿಂಡ ಐಕೋಸ್ಕರ ಡೈಲಿ ಕೇ ನೋಡು ಪಗ ನಮ್ಮ ಸರಿಯಾದ ಜಾಗ ಇರ್ದಕ್ಕೆ ನೋಡು ಒಲ್ಪಲ ಪೋದುಕೇಂಡ ಆಪುಜಿ ನಮಕ್ ಅದೇ ಪೂರಾ ಕನ್ಫ್ಯೂಷನ್ ಮಂತು ಗುಡ್ಪೇರು ನಮ್ಮನ್ನು ಅವೇ ಅಂಚ ನಮ್ಮ ಶಾಸ್ತ್ರ ಇಂಚಿನ ಬಂದಿರ ಆ ವಿಷಯ ನಮ್ಮ ತೆರಿಯೋನೇರ ಪ್ರಯತ್ನ ಮನ್ಪಡ ಅಂಚದ ಈ ಶ್ಲೋಕ ನಮ್ಮ ರಿಸೈಟ್ ಮನ್ಪಗ ರಡ್ಡಗ ಐಕೋಸ್ಕರ ನಾನು ಈತ್ ಪನ್ನೆ ಏತ್ತು ನಮ್ಮ ಶ್ರದ್ಧಾ ಭಕ್ತಿ ಪನ್ಪ ಈ ಭಾಗವತಂ ನಾವು ಗೊತ್ತಿಜಿನೇನ್ಲಿ ಅರ್ಥ ಆಂಡಲ್ ನಮ್ಮ ಶ್ರದ್ಧೆ ಉಂಡು ಅತೆ ಭಾಗವತಂ ಏತುಂಜಿ ಶ್ರೇಷ್ಠವೈನಾಯ್ತು ಒಂಜಿ ಪದ ಪನ್ನಗಲ ನಮ್ಮ ಕಾತು ಶ್ರದ್ಧೆ ಇತ್ತನ ನಮ್ಮ ಉದ್ಧಾರ ಅಪ್ಪ ನಮ್ಮ ಶುದ್ಧಿ ಅಪ್ಪ ನಮ್ಮ ಕೈತ ಬೆನಿಫಿಟ್ ತಿಕ್ಕೊಂಡು ಅದೇ ಭಾಗವತ ಮಂಚಿನ ಗ್ರಂಥವು ಅದೇ ಅವು ಸೀರಿಯಸ್ ವಿಷಯ ಅದೇ ಮಜಾ ಕತ್ತಿಗೆ ಭಾಗವತಂ ಪಂಡ ಭಾರಿ ಸೀರಿಯಸ್ ಕಲ್ಪನೆಗಳು ಭಾಗವತಂ ತೂಡು ಅವೇ ಅಪ್ಪಗ ಅಕ್ಲೆಗೆ ಅವು ಫಲ ಕೊಡ್ಪುಂಡು ಅವೇ ಅಕ್ಲೆ ನಾವು ಆತ್ತು ಲಿಫ್ಟ್ ಮನ್ಪುಂಡು ಜೀವನ ಮಿತ್ತುದೇರ್ಪುಣು ಭಾಗವತದ ಶಕ್ತಿ ಹೆಂಚಿನ ದಾಯಪಂಡ ನಾರದೇರೆ ಪನ್ಪೇರು ಅಯ್ಯೋ ಭಾಗವತ ಗೀತ ಶಕ್ತಿ ಉಂಡಾನ್ ನಾರದೇರುಂಡತೆ ಭಕ್ತಿನ ರಡ್ಡು ಜೋಕ್ಲುಪ್ಪೇರು ಜ್ಞಾನ ಬೊಕ್ಕ ವೈರಾಗ್ಯ ಅಕ್ಲೆಗ್ ದಾಲ ಅಕ್ಲು ಫುಲ್ಲು ಪಣ ಕಲಿತ ಪ್ರಭಾವದ ವೃದ್ಧರಾದು ಬುರ್ದುಪ್ಪೇರು ಏತ್ತು ವೇದ ಪುರಾಣ ಪೂರ ಬಾಯ್ಡ್ ಕೆನ್ಪವರಿಗೆ ಹೊರ ಇಂಚಾಪೇರಿಗೆ ಬೊಕ್ಕ ಡಬ್ಬ ಬುರುವರಿಗೆ ಆಣೆ ಯಾಪ ಭಾಗವತದ ಏನು ಪನ್ಪೇರು ಉಂಡತೆ ಪೂರ ಡ್ಯಾನ್ಸ್ ಮಂತೊಂದು ಬರ್ಪೇರಿಗೆ ನಾರದೇರಿಗೆ ಆಪುಂಡು ಒಪ್ಪ ಇಂಚಿನ ಕಲಿಯುಗಡು ದೇವರನ್ ತುಯ್ಯರೆ ಆಪುಜಿ ತೆರಿಯರೆ ಆಪುಜಿ ಭಾಗವತ ಗೀತ ಶಕ್ತಿ ಉಂಡಾನ್ ಭಾಗವತದ ಮಹಿಮೆ ಪನ್ಪಂದು ಪದ್ಮಪುರಾಣ ಬರ್ಪುಂಡು ಈ ಕತೆ ಅವೇ ಅಂಚದ ಭಾಗವತ ಆತೊಂಜಿ ಶ್ರೇಷ್ಠವೈನ ಅದಕ್ಕೋಸ್ಕರ ನಮ್ಮ ಯಾಪಲಕ್ಕೆ ನೋಡು ಭಾಗವತನ ಡೈಲಿ ಶ್ರವಣ ಮನ್ಪೋಡು ಅವೇ ಡೈಲಿ ಕ್ಲಾಸ್ ಬಡೆ ಮಾತಾಡ್ಲ ಪನ್ಪನವೇ ఒక 5-4 ಜನಕ್ಲೆಗೆ ಪನೋಡು ಅವೇ ಈ ವಿಷಯದ ಬಗ್ಗೆ ತೆರಿಪಾಡಿತ್ತ ನಮ್ಮ ಕ್ಲಾಸ್ ಸ್ಟಾರ್ಟ್ ಆಪುಂದನ್ನು ಇನಿ ಅದೇ ಭಗವದ್ಗೀತೆದ 5-4 ಜನಕ್ಲೆಗೆ ಅದೇ ನಮ್ಮ ಕರ್ತವ್ಯವು ಅದೇ ಐಟ್ಲ ನಮಕ್ ದೇವರನ್ನ ಕೃಪೆ ತಿಕ್ಕೊಂಡವೆ ಅಂಚದಿತ್ತೆ ನಮ್ಮ 21-22 ಶ್ಲೋಕ ಮೂಜಿ ಸರಿ ಪನ್ಪೆ ಬೊಕ ಮಾತೆರ್ಲ ರಿಪೀಟ್ ಮನ್ಪುಗ ಮದ್ಭಕ್ತ ಪ್ರತಿಬುದ್ಧೋ ಮತ್ ಪ್ರಸಾದೇನ ಭೂಯಸ ನಿಶ್ರೇಯಸಾಂ ಸ್ವಸಂಸ್ಥಾನಂ ಕೈವಲ್ಯಾಖ್ಯಂ ಮದಾಶ್ರಯಂ ಪ್ರಾಪ್ನೋತಿ ಹಂ ಜಸಾ ಧೀರಾ ಸ್ವದೃಶ್ಯ ಚಿನ್ನ ಸಂಶಯ ಯದ್ಗತ್ವಾ ನ ನಿವರ್ತೇತ ಯೋಗಿ ಲಿಂಗ ದ್ವಿನಿರ್ಗಮೇ ಮದ್ಭಕ್ತ ಪ್ರತಿಬುದ್ಧಾರ್ಥೋ ಮತ್ಪ್ರಸಾದೇನ ಭೂಯಸ ನಿಶ್ರೇಯಸಾಂ ಸ್ವಸಂಸ್ಥಾನಂ ಕೈವಲ್ಯಾಖ್ಯಂ ಮದಾಶ್ರಯಂ ಪ್ರಾಪ್ನೋತಿ ಹಂ ಜಸಾ ಧೀರಾ ಸ್ವದೃಶ ಚಿನ್ನ ಸಂಶಯ ಯದ್ಗತ್ವಾ ನ ನಿವರ್ತೇತ ಯೋಗಿ ಲಿಂಗ ದ್ವಿನಿರ್ಗಮೇ ನಾನವರ ಪನ್ಪೇವೆ ಮಾತೆಲ್ಲ ಕೇನ್ಲೆ ಬೊಕ್ಕ ಪನ್ಲೇವೆ ಇತ್ತೆ ಪನ್ನಗ ಮಿಸ್ಟೇಕ್ ಆಪುಂಡು
ಅದೇ ಮಾತಾಡಲಾಪುಂಡು ಅಣ್ಣ ನಮ್ಮ ಇಂಚಾಗೆ ಆಯ್ನಾತ್ ಎಡ್ಡೆಡ್ ಪನೆರೆ ಪ್ರಯತ್ನ ಮನ್ಪೊಡ್ಗೆವೆ ಮಿಸ್ಟೇಕ್ ಮಾತಾಡ್ಲಾಪುನ್ ಇತ್ತೊಂದು ಸೈಕಲ್ ಬಿಡ್ರೆ ಪೋಣ್ಲ ಫಸ್ಟ್ ಬೂರ್ವಾ ಲಕ್ವಾ ಅದೇ ಪೂರೆಡಲಾಪುನ್ ಅದೇ ಪನೆರೆ ಪೋಣ ಅಂಡ ನಮ್ಮ ಐನೇ ಕಂಟಿನ್ಯೂ ಮನ್ಪುನೆ ಅತ್ತು ಅದೇ ನಮ್ಮ ಐನಾತ್ ಕರೆಕ್ಟ್ ಮನ್ಪೋಡೆ ನಮ್ಮ ಸರಿ ಮಂತೇನೆ ತೋಡಿಗೆ ಅವೇ ದೇವೇ ನಮ್ಗೆ ಹೆಲ್ಪ್ ಮನ್ಪೇರು ಆ ರೆಡಿ ಉಳ್ಳೇರು ಅದೇ ನಮಕ್ ಕೈ ಕೊರೊಂದುಲ್ಲೇರು ನಮ್ಮ ಪತ್ತೋಡತಿ ಅವೇ ಅಪ್ಪಾಗ ನಮ್ಮ ಸರಿ ಸಾದಿಡ್ ತುಂಬು ಪೊಪ್ಪವೇ ಅಂಚದೆ ನನವರ ಪನ್ಪೆ ಬೊಕ ಮಾತೆಲ್ಲ ಶ್ಲೋಕ ಪನ್ನೋಡು ದಯಪಂಡ ತುಲೆ అయితే ಮುಲ್ಪ ಫಿಲ್ಟ್ರೇಷನ್ ಆವಂದೇ ಉಪ್ಪುಂಡು అయితే ಫಸ್ಟ್ ಈ ಶ್ಲೋಕ ಇಂಚನು ಭಾಗವತಮ್ಮಡು ಮಾತೆ ರೇಗ್ಲ ನಮ್ಮ ಪನ್ನೆರ ಪನ್ಪು ಒಟ್ಟಿಗೆ ಪನ್ಪು ಅಂಚ ದೇರೆಗ್ಲ ನಾಚಿಗಾರಿ ಜನ್ಮಿಟ್ ಮಂತು ಸೀದಾ ಪನೋಲಿ ಬೊಕ್ಕೊಂಜಿ ಉಪ್ಪುಂಡು ಕೈದೇರ್ತದು ಶ್ಲೋಕ ಪನ್ಪುಣ ಅದೇ ಈ ಕ್ಲಾಸ್ ಆಯ್ನೆರ್ದು ಬೊಕ್ಕ ಶ್ಲೋಕ ಪನ್ಪು ಐಟ್ ಜನ ಕಮ್ಮಿ ಅಪ್ಪೇರು ಕೆಲವರು ನೆಟ್ಟು ಒಟ್ಟಿಗೆ ಪಂಡದು ಹೆಚ್ಚಿನ ಭಕ್ತರು ಪನ್ಪೇರು ಅದೇ ಬೊಕ್ಕ ಐಟ್ ಹೆಚ್ಚಿನ ಭಕ್ತರು ಪನ್ಪೇರು ಆಲ್ಮೋಸ್ಟು ಐದು ಬೊಕ್ಕ ಸಂಡೇ ನಮ್ಮ ಶ್ಲೋಕ ಪನ್ನೇರ್ನೇ ಚಾನ್ಸ್ ಕೊರ್ಪ ಮಾತಿರೇಗ್ಲತೆ ಕೊಡೆ ಪಂಡೇರು ಅದೇ ಏರ್ ಮಾತಾ ಪಂಡೇರು ಪ್ರಮೀಳಾ ಮಾತಾಜಿ ಪಂಡೇರು ಜಯಶ್ರೀ ಮಾತಾಜಿ ಪಂಡೇರು ಬೊಕ್ಕ ಮಮತಾ ಮಾತಾಜಿ ಪಂಡೇರತೆ ಕೆಲ ಭಕ್ತರು ಪಂಡೇರು ಅವೇ ಅಂಚೆನೆ ಮಾತೆಲ್ಲ ದುಂಬರೋಡು ಅವೇ ಅಂಚದ ಅಮ್ಮಕ್ಕ ತುಲೆ ಒಂತೆ ನರ್ವಸ್ ಆವು ಅದೇ ಫಸ್ಟ್ ಮಿಸ್ಟೇಕ್ ಆಪುಂಡು ಪನ್ನಾಗ ಲೈಕ್ ನಮ್ಮ ಬೇಜಾರು ಮಂತೋನೇರು ಬಲ್ಲೇವೆ ನಮ್ಮ ಆಯ್ನ ಎಡ್ಡೆಡು నువ్వు ఫస్ట్గా ఆపుండు నమ్మడం మాతేడ్లా మిస్టేక్ ఆపుండు మిస్టేక్ ఆవుంది క్లియర్లీ ఇచ్చి అంచేది ಮಿಸ್ಟೇಕ್ ಆದೇ ನಮ್ಮ ಸರಿ ಆಪುನವೇ ಅದು ಮಾತೆಡ್ಲ ಗ್ರೋ ಆಡು ಪ್ರೋಗ್ರೆಸ್ ಆಡು ಅದೇ ನಮ್ಮ ಸಂಸ್ಥೆದ ಉದ್ದೇಶ ಪ್ರಭುಪಾದ ದಾಯ ಎಂದು ಮಂದೇರು ಅದೇ ಒರಿ ಅದೇ ಕೆಲವು ಅಂಚೆನೆ ಮನ್ಪುನಕ್ಲು ಮಾತ್ರ ಅಲ್ಲಂದು ಮನ್ಪರೆ ಬಾಕಿದಕ್ಲೆ ಅವಕಾಶನೇ ಕೊರ್ಪುಜೇರು ಅವತ್ತು ನಮ್ಮ ಉದ್ದೇಶದ ಪಣ ಮಾತೆಡ್ಲ ಕಲ್ಪೋಡು ಬಾಕಿದಕ್ಲೆಗ್ಲ ಅಕ್ಲು ಕಲ್ಪಾವ್ ಲೆಕ್ಕ ಆವಡು ಅದೇ ಮಾತೆಲ್ಲ ಪ್ಯೂರಿಫೈ ಆವಡು ಅದೇ ನಮ್ಮ ಪ್ಯೂರಿಫೈ ಆಂಡ ಬಾಕಿದಕ್ಲೆಗ್ಲ ನಮ್ಮ ಒಂಜಿ ಪನ್ಪುನ ಇದೇನು ದೇವರು ಕೊರ್ಪೇರು ನಮಕ್ ಶಕ್ತಿ ವಾಂಗ್ಮಯ ಶಕ್ತಿ ಬಾಯಿಡು ಉಂಡತೆ ಪಾತಿರುನ ಶಕ್ತಿಲ ದೇವರು ಕೊರ್ಪೇನೆ ಅವೇ ಇಜಿನಾಪು ಇದೇನು ಧ್ರುವ ಮಹಾರಾಜರು ಭಾಗವತಡ್ ಪನ್ಪೇರು ಬಾರಿ ಪೊರ್ಲು ಶ್ಲೋಕ ಬರ್ಪುಣ್ ಭಾಗವತ ಮಾಡಿ ಪಾತಿರ್ನ ಶಕ್ತಿ ಇಂಚ ಬರ್ಪುಣ ಧ್ರುವ ಮಹಾರಾಜರು ಪನ್ಪೇರು ವಾಂಚ ಪ್ರವಿಷ್ಟ ಮಮ ವಾಚ ಇಮಾಮ್ ಅದೇ ಬಾರಿ ಪೊಲ್ಲುದ ಶ್ಲೋಕಡಾರ್ ಪನ್ಪೇರು ಪನ್ನೆರೆ ಶಕ್ತಿ ಏರ್ ಕೊರ್ಪೇರು ದೇವರು ಕೊರ್ಪೇರು ನಮಕ್ ಅದೇ ನಮ್ಮ ಫಸ್ಟ್ ನೀವು ಆವು ಅಂಡ್ ನಮ್ಮ ಪ್ರಯತ್ನ ಬೋಡು ಅವೇ ಪ್ರಯತ್ನ ನಮ್ಮ ಫಲ ದೇವರು ಕೊರ್ಪೇರು ಅವೇ ಅದಕ್ಕೋಸ್ಕರ ಮಾತೆಲ್ಲ ದುಂಬು ಬರೋಡು ಪನೋಡು ಕೇನೋಡು ಕಲ್ಪೋಡು ಅದೇ ಅಂಚಾನೇ ನಮ್ಮ ಜೀವನ ಮಿತ್ತು ಬರ್ಪುನೆ ಮಾತೆರ್ಲ ಪ್ರಭುಪಾದ ನೀ ಮೂಮೆಂಟ್ ಉಂಡತೆ ಮಾತೆರೇಗ್ಲ ಅದೇ ಅಂಚ ಮಾತೆರೆಗ್ಲಾರು ಮಂತನೆ ಮಾತೆರ್ಲ ಅಂಚಿನ ಒಂಜಿ ಸಂಸ್ಥೆ ಮಂದಿರ್ತುಲೆ ಇಂಚಿನ ವ್ಯವಸ್ಥೆ ಒಳ್ಳೆ ಇಜ್ಜಿ ಓಯ್ ಸಂಸ್ಥೆ ಇಡ್ಲೆ ಇಜ್ಜಿ ಎಂಚಿನ ಕ್ಲೆಗ್ಲ ಬತ್ತು ಮುಲ್ಪ ಭಕ್ತಿ ಮನ್ಪೊಲಿ ಅದೇ ಪ್ರಭುಪಾದನ ಕೃಪೆ ಅಂಚಿನ ಒಂಜಿ ಸಂಸ್ಥೆ ತಿಕ್ಕದಂಡ ಆಚಾರ್ಯರು ತಿಕ್ಕದೇರು ಪಂಡ ನಮ್ಮತ್ ಭಾಗ್ಯವಂತರು ಬೇತೆಯರ್ಲ ಇಜ್ಜರು ಐತ ಮಾತೆರ್ಲ ಸದುಪಯೋಗ ಪಡೆಯೋಡವೇ ಮಾತೆಲ್ಲ ಪಡೆಯೋಡು ನಮ್ಮ ಮಾತೆರೆಗ್ಲ ಅವೇ ಪನ್ಪನವೇ ಹರೇ ಕೃಷ್ಣ ಅಂಚದ ನನವರ ಪನ್ಪೆ ಬೊಕ್ಕನಿಕ್ಲು ಮಾತೆಲ್ಲ ರಿಪೀಟ್ ಮನ್ಪೊಡವೆ ಮದ್ಭಕ್ತ ಪ್ರತಿಬುದ್ಧರ್ಥೋ ಮತ್ಪ್ರಸಾದೇನ ಭೂಮಿಸ ನಿಶ್ರೇಯಸಾಂಸ ಸಂಸ್ಥಾನಂ ಕೈವಲ್ಯಾಖ್ಯಂ ಮದಾಶ್ರಯಂ ಪ್ರಾಪ್ನೋತಿ ಹಂಸಜಸ ಧೀರಾ ಸ್ವದೃಶ ಚಿನ್ನ ಸಂಶಯ ಯದ್ಗತ್ವಾ ನ ನಿವರ್ತೇತ ಯೋಗಿ ಲಿಂಗಾದಿ ನಿರ್ಗಮೆ ಮಾತೆಲ್ಲ ಅನ್ಮ್ಯೂಟ್ ಮಾಡ್ತಾರೆ ಮಾತೆಲ್ಲ ಶ್ಲೋಕ ಪಾಲನೆ ಹರೇ ಕೃಷ್ಣ
సంస్థానం కైవల్యక్షమదాశ్రయం ధీరా స్వాదృష్ట కిన్న సంశయ యత్రత్వన్న నివర్తంతే యోగిలింగాది నిర్గమే ಹರೇ ಕೃಷ್ಣ. ಓಕೆ, ಒಂಜಿ ಕ್ವಶನ್ ಅದೇ ಪ್ರಭು ಕೇಂಡೇರು ಮನಸ್ಸು ಕಾರಣವಲ್ಲ ಪಾಪ ಪುಣ್ಯಕ್ಕೆಲ್ಲ ಪಂಡ ಅದೇ ಅಂಚ ಭಜನೆ ಕೇಂದ್ರ ಅದೇ ಒಂದು ಭಜನೆ ಪನ್ಪೇರು ಪಂಡ ನೆತ್ತ ಅರ್ಥ ಎಂಚಿನ ಪಂಡ ನಮ್ಮ ಮನಸ್ಸಿಗೆ ಎಂಚಿನ ಫೀಡ್ ಮನ್ಪ ಅವೇ ಮನಸ್ಸು ಕಾರಣ ಅತ್ತು ನಮ್ಮ ಮನಸ್ಸಿಗೆ ಎಂಚಿನ ಜಿಂಜಾವ ಐಟು ಉಪ್ಪನೆ ನಮ್ಮ ಯೋಚನೆ ಅಂಚ ನಮ್ಮ ಯೋಚನೆ ಎಡ್ಡೆ ಇತ್ತುಂಡ ದಾದಾಪು ಆ ವ್ಯಕ್ತಿ ತುಲೆ ಏತ್ ಪನ್ಪೇರು ಪಂಡ ಶಾಸ್ತ್ರಡು ಪಂಡ ಓ ವ್ಯಕ್ತಿ ಉಳ ಹಿಡ್ದು ಎಡ್ಡೆ ಅಂತ ನಾಯುದು ಉಪ್ಪೆಗೆ ಆಯ್ ಪಿದ ಹಿಡ್ದು ಎಡ್ಡೆ ಅಂತನೇನೆ ತೂಪೆಗೆ ಎಡ್ಡೆ ಅಂತನೇನೆ ಕೇನುವೆಗೆ ಈರು ಉಳ ಹಿಡ್ದು ಮಸ್ತ್ ಬ್ಯಾಡ ಅದು ಉಪ್ಪೆ ಆಯ್ ಪಿದ ಹಿಡ್ದು ಬೊರ್ಚಂದನೇನೆ ತೂಪೆ ಬೊರ್ಚಂದನೇನೆ ಕೇನುವೆ ಅದೇ ಮನಸ್ಸಿಗೆ ನಮ್ಮ ಎಂಚಿನ ಫೀಡ್ ಮನ್ಪುವ ಅವು ಅಂಚ ಕೆಲಸ ಮನ್ಪು ಅದೇ ಎಡ್ಡೆ ಯೋಚನೆ ಮಂತನ ನಮಗೆ ಆಪಲ ಎಡ್ಡೆ ಯೋಚನೆನೇ ಬರ್ಪುಂಡು ಬೊರ್ಚಂದನ ಅಂತನ ಬೊರ್ಚಂದನೇ ಬರ್ಪುಂಡು ಅವೇ ಅಂಚನ ಮನಸ್ಸು ಪಂಡ ಒಂಜಿ ಅವು ಉಂಡತೆ ಪಂಡ ಇಂಚ ಪಂಡ ನಮ್ಮ ಈ ಭೌತಿಕ ಜಗತ್ತಡು ಪಂಡ ಆತ್ಮಗ ದಾದ ಮನ್ಪೆರ ಆಪುಜಿ ಡೈರೆಕ್ಟ್ ಆದ ಭೌತಿಕ ವಸ್ತುನ ಟಚ್ ಮನ್ಪೆರ ಆಪುಜಿ ಅಂಚದ ಈ ಮನಸ್ಸು ದಾದಾಪುಂಡು ಮನಸ್ಸದ ಮೂಲಕ ಪಂಡ ಇಂಟರ್ಫೇಸಿಂಗ್ ಮೆಕ್ಯಾನಿಸಮ್ ಅವೇ ಮನಸ್ಸಡು ನಮ್ಮ ಎಡ್ಡೆ ಟ್ರೈನಿಂಗ್ ಮನ್ಪೋಡು ಅವೇ ಅಂದ ಮಾತಾಜಿ ಕರೆಕ್ಟ್ ಅವೇ ಅಂಚದ ಮನಸ್ಸಿಗೆ ಎಡ್ಡೆನ ಫೀಡ್ ಮನ್ಪೋಡು ಅವೇ ಪಂಡ ಅವು ಎಂಚ ಒಯ್ನ್ ನಮ್ಮ ಫೀಡ್ ಮನ್ಪ ಐಕ್ ತಕ್ಕದೆ ನಮ್ಮ ಡೈಲಿ ದೇವರನ ಬಗ್ಗೆ ಇನ್ನೊಂದಿತ್ತನ ನಮಕ್ ಮನಸ್ಸಡು ದೇವರನೇ ಯೋಚನೆ ಬರ್ಪುಂಡು ಅದೇ ಬೊರ್ಚಂದನೆ ಎಂದು ಮಂತನ ಆ ಬೊರ್ಚಂದನೇ ಯೋಚನೆ ಬರ್ಪುಂಡವೇ ಈಗ ಮನಸ್ಸು ಕಾರಣ ನಮ್ಮ ಫೀಡ್ ಮಂತನ ಕಾರಣ ಅವೇ ಅದೇ ಒಂಜಿ ವ್ಯಕ್ತಿ ಅಂತುಲೆ ಬೇರೆ ಎಡ್ಡೆ ಹಾಕಲು ಎಡ್ಡೆ ಅಂತನಕ್ಲು ಮನಸ್ಸಿಗೆ ಫೀಡ್ ಮಂತಂಡ ಅಕ್ಲೇನು ತೂಂಡನೆ ನಮಕ್ ಮೆಕ್ಲು ಎಡ್ಡೆ ಅಂತನಕ್ಲು ಗೊತ್ತಾಪುಂಡು ಅದೇ ಮೆಕ್ಲು ಇಂಚಿನಾಕ್ಲು ಮನಸ್ಸಿಗೆ ನಮ್ಮ ಫೀಡ್ ಮಂತನ ಬೊಕ್ಕ ಅಕ್ಲೇನು ತೂನ ನಾವು ಕೋಪ ಬರ್ಪುಂಡು ಅದೇ ಅಕ್ಲ ಕೈತರೆ ಪೋಯರ್ ನಮಗೇನು ಫೀಡ್ ಮಂತನ ಮನಸ್ಸು ಕಾರಣ ಅತ್ತವೆ ಆಯ್ತು ಅರ್ಥ ಪಡ ಭಜನೆಗೆ ಪಡ ನಮ್ಮ ಶಾಸ್ತ್ರ ಉಂಡತೆ ಆತು ಸೂಕ್ಷ್ಮವಾಯಿನ ಅವೇ ಪಡ ಕಾಂಟ್ರಡಿಕ್ಟರಿ ಉಂಡತ್ತೆ ಒಂಜಿ ವಿಷಯ ಮಸ್ತ್ ಪಂಡ ವಿರೋಧಾಭಾಸ ಬರ್ಪುಂಡು ಒಂಜಿ ಅರ್ಥನೇ ಆಪುಜಿ ಪಂಡ ವಿಷಯ ಆತು ಸೂಕ್ಷ್ಮ ಉಂಡು ನಮ್ಮ ಅರ್ಥ ಬಂತು ನೋಡತ್ತೇವೆ ಏನು ಅವೇ ಪ್ರಭು ಹಿರೇಗ ಆನ್ಸರ್ ತಿಕ್ಕನ ಜ್ಞಾನೇನು ಅವೇ ಮೊಕ್ಕ ಹರೇ ಕೃಷ್ಣವೇ ಓಕೆ ಬೇ ಅಂಚದ ಮನಸ್ಸಿಗೆ ಫೀಡ್ ಮನ್ಪ ಆಯ್ತ ಮಿತ್ತು ಅಣ್ಣ ಅವೇ ಹರೇ ಕೃಷ್ಣ ಐತ್ ತಕ್ಕ ಅವು ಕೆಲಸ ಮನ್ಪುಡು ಅದೇ ಮನಸ್ಸಿಗೆ ಎಡ್ಡೆ ಅಂತನೇ ನಮ್ಮ ಫಿಲ್ಮ್ ಅಂತಂಡ ಎಡ್ಡೆ ಅಂತನೇ ಯೋಚನೆ ಬರ್ಪುಣತೆ ನಮೈತೆ ಭಾಗವತಂ ಕ್ಲಾಸಿಗೆ ಎಂಡತೆ ಓಕೆ ಇಡೀ ದಿನ ಇನ್ನಿದಾದ ಕಲ್ತ ಭಾಗವತಂ ಮನಸ್ಸದ ಬಗ್ಗೆನೇ ಕಲ್ತ ಅದೇ ಐತ ಬಗ್ಗೆ ನಮಗೊಂದು ಅವು ಎಡ್ಡೆನೇ ನಮ್ಮ ಯೋಚನೆ ಮನ್ಪು ಇಜ್ಜಿಂದ ನಮ್ಮ ಬೊರ್ಚಂದ ನಾವು ಪಿಕ್ಚರ್ದ ಆಯ್ತಾನೆ ತಂದು ಅವೇ ಇಡೀ ದಿನ ಮನಸ್ಸೊಂದು ಆಪು ಅವೇ ಅಂಚದ ಮುಲ್ಪ ಈ ಶ್ಲೋಕ ಪನ್ಪೇರು ಭಾರಿ ಪೊರ್ಲುದ ಶ್ಲೋಕ ಕಪಿಲ ಭಗವಂತ ಪನ್ಪೇರು ನಮ್ಮ ಈ ವಿಷಯಕ್ಕೆ ಬರ್ಕ ಮದ್ಭಕ್ತ ಪ್ರತಿಬುದ್ಧೋ ಮತ್ಪ್ರಸಾದೇನ ಭೂಯಸ ನಿಶ್ರೇಯಸಾಂ ಸ್ವಸಂಸ್ಥಾನಂ ಕೈವಲ್ಯಾಖ್ಯಂ ಮದಾಶ್ರಯಂ ಪ್ರಾಪ್ನೋತಿ ಹಂಜಸಾಧೀರಾ ಸ್ವದೃಶಾ ಚಿನ್ನ ಸಂಶಯ ಯದ್ಗತ್ವಾನ ನಿವರ್ತೇತ ಯೋಗಿ ಲಿಂಗಾದಿ ನಿರ್ಗಮೆ ಮದ್ಭಕ್ತ ಭಗವಂತ ಪನೊಂದುಲೇರ್ ಎನ್ನ ಭಕ್ತ ಮದ್ಭಕ್ತ ಪಂಡ ಎನ್ನ ಭಕ್ತ ಪ್ರತಿಬುದ್ಧಾರ್ಥ ಪಂಡ ಆತ್ಮ ಸಾಕ್ಷಾತ್ಕಾರನ್ ಮಂತನ ಪ್ರತಿಬುದ್ಧ ಅದೇ ಪ್ರತಿಬುದ್ಧ ಶಬ್ದ ನೆಕ್ ದುಂಬಲ ಬತ್ತಿತ್ತ ಪಂಡಿತ್ ಅದೇ ನೆಕ್ ದುಂಬುದ ಶ್ಲೋಕಡ್ಲ ಬತ್ತಿತ್ತು ನವೇ ಇರಿಗೆ ನೆನಪುಂಡು ಗೊತ್ತಿಚ್ಚಿ ತುಲೆ ಬೋಂಡ ಕುಡೋರು ತೋಜಾವೇನು ಅದೇ
ಅಂಚ ನಮಗ್ ಗೊತ್ತುಬೋಡು ಅದೇ ಮರಪುನ ಕೇಂದ್ ಅಂಚದ ಹೆಚ್ಚಿನಾಗ್ಲು ಕೇನ್ವೇರು ಒಂಜಿಕೆ ಬಿಟ್ಟು ಬೊಕ್ಕೊಂಜಿಕೆ ಬಿಟ್ಟು ದಾದ ಮನ್ಪೇರು ಆ ಕೇನ್ ಬುಡ್ಪೇರು ಅಂಚ ಪ್ರಭುಪಾದ ಬಾರಿ ಸ್ಪಷ್ಟವಾದ ಲಾಸ್ಟ್ದು ಒಂಜಿ ಶ್ಲೋಕ ನಂಬರ್ ಎಂಕ್ನೇನೆ ಬರೊಂದಿಜ್ಜಿ ಅಂಚದ ಪ್ರತಿ ಬುದ್ಧಸ್ಯ ಶಬ್ದದ ಅರ್ಥ ಪಂಡಿತ್ತೇರು ಲಾಸ್ಟ್ ತುಲೆ ಹರೇ ಕೃಷ್ಣ ನಮ್ಮ ತೂದಿತ್ತ ಒಂಜಿ ನಿಮಿಷ ಅವೇ ಹೈಲೈಟ್ ಮಂತ್ ಪಂಡಿತ್ತೇರು ಪ್ರತಿ ಬುದ್ಧ ಶಬ್ದ ಪಂಡಿಂಚಿನ ಅಂತ ಅವೇ ಎರೆಗ್ ನೆನಪುಂಡೆ ನೆನಪಿತ್ತನ ಪಲ್ಲೆ ಅವೇ ಹರೇ ಕೃಷ್ಣ ಒಂಜಿ ನಿಮಿಷ ಪೂರ್ಣ ಅಂದತೆ ನೆಕ್ ದುಂಬುದೆಟ್ಟು ಪಂಡ ಅಧ್ಯಾಯಡ್ ಪ್ರತಿ ಬುದ್ಧ ಪನ್ಪುನ ಶಬ್ದ ಬತ್ತಿತ್ತ ಅವೇ ಪ್ರಭುಪಾದ ಎಕ್ಸ್ಪ್ಲೇನ್ ಮಂತಿತ್ತಾರೆ ಭಾವಾರ್ಥಡ್ ಶಬ್ದದ ಅರ್ಥ ಇಂಚಿನ ಬಾರಿ ಪೊರ್ಲುಡು ನಮಕ್ ಅವೇ ಒಂಜಿ ನಿಮಿಷ ಹರೇ ಕೃಷ್ಣ ಎತ್ನೇ ಶ್ಲೋಕಡ್ ಎರಿಗ್ ನೆನಪುಂಡೆ ಹರೇ ಕೃಷ್ಣ ತುಲೆ ಮುಲ್ಪನೆ ಉಂಡು ಸಾರಿ ಅವೇ ಏನು ಸ್ಕಿಪ್ ಆಯೆ ಅವೇ ತುಲೆ ಬತ್ತನತೆ ಪ್ರತಿ ಬುದ್ಧ ಪಂಡ ಶುದ್ಧ ಪ್ರಜ್ಞೆದ ಸ್ಥಿತಿಯಾದುಂಡು 25ನೇ ಶ್ಲೋಕದ ಭಾವಾರ್ಥ ಪಂಡ್ಯರ ಈ ಶ್ಲೋಕಡ್ ಈ ಶಬ್ದ ಬತ್ತಿತ್ತನ್ ತುಲೆ ಹ್ಯಾ ಪ್ರತಿಬುದ್ಧಸ್ಯ ಪಂಡ ಶುದ್ಧ ಪ್ರಜ್ಞೆ ಅವೇ ವಿಷಯ ನಮ್ಮ ಮುಲ್ಪೈತೆ ತೂಂದುಲ್ಲ ಅವೇ ಹರೇ ಕೃಷ್ಣ ಅಂಜತ್ ಪ್ರತಿ ಬುದ್ಧ ಅರ್ಥ ಪಂಡ ಶುದ್ಧ ಪ್ರಜ್ಞೆ ಪಂಡ ಆತ್ಮ ಸಾಕ್ಷಾತ್ಕಾರ ಪರೇನು ಶುದ್ಧ ಪ್ರಜ್ಞೆ ಪಂಡ ಯಾನ್ ಏರು ದಾದ ಅಕ್ಲಿ ತಿಳುವಳಿಕೆ ಉಂಡು ತಿಳುವಳಿಕೆ ಇತ್ತನಕ್ಲು ಅವೇ ಮತ್ ಪ್ರಸಾದೇನ ಎನ್ನ ನಿರ್ಹೇತುಕ ದಯರ್ತ್ ಭೂಯಸ ಅಪರಿಮಿತವಾಯಿನ ನಿಶ್ರೇಯಸಾಂ ಅಂತಿಮವಾಯಿನ ಪೂರಾರಿ ತಿಡ್ಲ ಸಂಪೂರ್ಣವಾಯಿನ ಲಕ್ಷ್ಯನ ಸ್ವಸಂಸ್ಥಾನಂ ಪಂಡ ತನ್ನ ವಾಸಸ್ಥಾನವಾಯಿನ ಕೈವಲ್ಯ ಆಖ್ಯಂ ಕೈವಲ್ಯ ಪಂಡದು ಲೆಪ್ಪುನ ಮದ್ ಆಶ್ರಯಾತ್ ಎನ್ನ ರಕ್ಷಣೆಡು ಪ್ರಾಪ್ನೋತಿ ಹೊಂದುವೆ ಇಹ ಈ ಜೀವನಡು ಅಂಜಸ ನಿಜವಾದ್ಲ ಧೀರ ವ್ಯಕ್ತಿ ಅವೇ ನಮ್ಮ ಧೀರ ಅವಡಿಗೆ ಧೀ ಪಂಡ ಬುದ್ಧಿ ಅವೇ ಧಿಯೋ ಯೋ ನ ಪ್ರಚೋದಯಾತ್ ಅದೇ ಪಂಡ ಏರ್ನ ಬುದ್ಧಿ ಜ್ಞಾನಡ್ ಆಸಕ್ತ ಆದೊಂದಿಗೆ ದೇವರ್ನ ಪಂಡ ಅಂಚಿನ ವ್ಯಕ್ತಿನ ಧೀರ ಅಂದ್ ಪನ್ಪೇರು ನಿಶ್ಚಲ ವಾಯ್ನಕ್ಲು ಧೀರ ಪಂಡವೇ ಪಂಡ ಧೀರ ಪಂಡ ಇಂಚನ ಮತ್ತುಪ್ಪ ಧೈರ್ಯಶಾಲಿ ಪನ್ಪುನ ಅರ್ಥ ಉಂಡು ಅದೇ ಉಪನಿಷತ್ತು ಇದನ್ನು ಮತ್ತೇರಿ ಪೌಂಡು ಸ್ವದೃಶ ಪಂಡ ಆತ್ಮಜ್ಞಾನಡ್ದು ನ ಸಂಶಯಲೆಡ್ದು ಮುಕ್ತ ಅದು ಯತ್ ಅಂಚಿನ ವಾಸಸ್ಥಾನನ ಗತ್ವ ಹೊಂದುದು ನ ನಿವರ್ತೇತ ಯಾಪಲ ಪಿರತಿರುಗುಜೆ ಯೋಗಿ ಅನುಭಾವಿ ಭಕ್ತೆ ಲಿಂಗಾತ್ ಸೂಕ್ಷ್ಮ ಬೊಕ್ಕ ಸ್ಥೂಲ ಪ್ರಕೃತಿದ ಶರೀರದ ವಿನಿರ್ಗಮೆ ಮುಕ್ತ ಆಯ್ನೆರ್ದು ಬೊಕ್ಕ ತುಲೇತು ಪೊರ್ಲು ಪನ್ಪೇರು ಕಪಿಲ ಭಗವಂತಾರ ನಮ್ಮಗ ಎನ್ನ ಭಕ್ತೆ ಎನ್ನ ಅಪಾರ ಅವ್ಯಾಜ್ಯ ಕರುಣೆರ್ದು ನಿಜವಾದ ಆತ್ಮ ಸಾಕ್ಷಾತ್ಕಾರ ಹೊಂದುವಿಕೆ ತುಲೆ ಐಕೋಸ್ಕರ ನಮ್ಮ ಎಡ್ಡೆಡ್ ಭಕ್ತಿ ಅನ್ಪೋಡು ಪನ್ಪಣೆ ಅದೇ ಒಟ್ರಾಸಿ ಭಕ್ತಿ ಆಪನೆ ಎಡ್ಡೆಡ್ ನಮ್ಮ ಭಕ್ತಿ ಮಂತ್ರ ಆಪನೆ ಸಂಪ್ರದಾಯಡ್ ಮಾತ್ರ ಅದೇ ಪಣ ಅಲ್ಪ ನಮಕ್ ಪೂರ ಪಣ ಇಂಚಿನ ಡೌಟ್ ಇತ್ತು ನಮಕ್ಕೇನೋಲಿ ನಮಕ್ ಪೂರ ಸಂಶಯ ದೂರ ಆಪು ಅವೇ ಏರೆಗ್ಲಕ್ಕೇನೋಲಿ ಇಂಚಿನ ಡೌಟ್ ಬತ್ತಲಕ್ಕೇನೋಲಿ ಅವೇ ಅಂಚ ನಮ್ಮ ಡೌಟ್ ಉಂದೆಪ್ಪೋಡು ದೇವರು ಪನ್ಪೇರು ಅದೇ ಭಗವದ್ಗೀತೆ ಪನ್ಪೇರು 4ನೇ ಅಧ್ಯಾಯ ತುಲೆ 41-42ನೇ ಶ್ಲೋಕ
ದೇವ್ರ ಪನ್ಪರ ಜ್ಞಾನದ ವಿಭಾಗ, ಜ್ಞಾನದ ನಮ್ಮ ಡೌಟ್ ನಮ್ಮ ಕ್ಲಿಯರ್ ಮನ್ಪೋಡಿಗೆ ಅವೇ ಪೂರ ನಮ್ಮ ಶಾಸ್ತ್ರದ ಪೂರ ಡೌಟ್ಗಳ ಆನ್ಸರ್ ಉಂಡವೆ ಅಂಚವೇ ಸಂಶಯಗ ಆನ್ಸರ್ ಇಜ್ಜಿ ಪಂಡದಿ ಜಂಚದ ತುಲೆ ಭಗವಂತ ಪನ್ಪರ್ ಎನ್ನ ಭಕ್ತೆ ಎನ್ನ ಅಪಾರ ಅವ್ಯಾಜ್ಯ ಕರುಣೆರ್ದು ನಿಜವಾದ ಆತ್ಮ ಸಾಕ್ಷಾತ್ಕಾರ ಹೊಂದುವೆ ಪಣ ಆಗ ಗೊತ್ತಾಪಣಿ ಯಾನ್ ಏರು ತುಲೆ ಅಂಚೆ ಆತ್ಮ ಸಾಕ್ಷಾತ್ಕಾರ ಹೊಂದಿರುಂಡತೆ ನ ಶೋಚತಿ ನ ಕಾಂಕ್ಷತಿ ತುಲೆ ಇದನ್ನು ಕೃಷ್ಣ ಪನ್ಪರ್ 15ನೇ ಅಧ್ಯಾಯದ 55ನೇ ಶ್ಲೋಕ ಸ್ಪಷ್ಟವಾದ ಪನ್ಪರ್ ದಾದ ಪನ್ಪರ್ ಬ್ರಹ್ಮಭೂತ ಪ್ರಸನ್ನಾತ್ಮ ನ ಶೋಚತಿ ನ ಕಾಂಕ್ಷತಿ ಸಮಾ ಸರ್ವೇಷು ಭೂತೇಷು ಮದ್ಭಕ್ತಿ ಲಭತೆ ಪರಾಂ. ನಿಜವಾದ ಭಕ್ತಿ ಬರ್ಪನೆ ಅಪಗೆಗೆ ಯಾನ ಆತ್ಮ काय वैकलं बेजार मनपूजे टेन्शन फ्री लाईफ आहे ना प्रॉब्लेम येतलं पुरेला फेस म्हणतोय ಗೊತ್ತಾ पण आहे पण आणि जगत बत्ते ना ड्यूटी इंचिನ ಪೂರ ಅರ್ಥ ಮಂತೊಂಡೆ ವೈಕ್ಲಾ ಬೇಜಾರ್ ಮನ್ಪೂಜೆ ಮತ್ತೆ ವರಕ್ಕಂದು ಅವು ಅಂಡ ಐನೇ 11 ಕುಲ್ಲುಜೆ ಅವೇ ವರಕಂಚ ಆಪುನ್ ದಯಪಂಡ ನಮ್ಮ ಸಂಸ್ಕಾರ ಉಂಡತೆ ಸ್ವಭಾವ ಉಂಡು ದುಂಬುಡು ಇಂಚ ಬತ್ತನ ವರಕ್ಕೆ ಚೂರು ಆಂಡ ಬೊಕ್ಕ ಐ ಬುದ್ಧಿ ಯೂಸ್ ಮಂತ ಅರ್ಥ ಮಂತೊಂಬೆ ಅಂದು ಗೀತಾಡಿ ಕೃಷ್ಣ ಬಂತೆ ನಮ್ಮ ಈತ ಕ್ಲಾಸಿಗೆ ಎನ್ನುವ ಒಂದು ಆಂಡು ವಿಷಯ ನಡತ್ತು ಪೋಣ ಐನೇ ಕೂಡ 11 ಕೊರಗುಂದಾಯಿ ಅದೇ ದಾಲ ಪ್ರಯೋಜನ ಇಜ್ಜಿ ಅದೇ ಐನ ಅರ್ಥ ಮಂತೊಂಬೆ ಅದೇ ಅಂಚದ ಪಣ ಅವು ದೇವರನ್ನ ಕರುಣೆ ಇಡ್ತು ನಿಜವಾಯಿನ ಆತ್ಮ ಸಾಕ್ಷಾತ್ಕಾರ ಹೊಂದುವೆ ಆಗ ಆತ್ಮ ಸಾಕ್ಷಾತ್ಕಾರ ಆಪುಣು ಯಾನ್ ಏರ್ ಪನ್ಪಣ ಗೊತ್ತಾಪುಣು ಅಂಚಾಯ್ ಸಕಲ ಸಂಶಯ ಹಿಡ್ದಲ ಮುಕ್ತಾಪೆ ಪೂರಾ ಡೌಟ್ಸ್ ಭಿದ್ಯತೆ ಹೃದಯ ಗ್ರಂಥಿ ಚಿಂತ್ಯಂತೆ ಸರ್ವ ಸಂಶಯ ಪೂರಾ ಅಟ್ಯಾಚ್ಮೆಂಟ್ ಬಿಡುಗಡೆ ಆಪೆಗೆ ಮೋಹ ಹಿಡ್ದಿಲ್ಲ ಸಂಶಯ ಹಿಡ್ದಿಲ್ಲ ಬಿಡುಗಡೆ ಆಪೆಗೆ ಅಂಚದ ಆಯೆ ತನ್ನ ಗುರಿ ಆಯನ ಧಾಮದ ಕಡೆಗೆ ಒಂದೇ ಸಮನೆ ಪ್ರಗತಿ ಹೊಂದೆ ಪಂಡ ಆಯನ ಜೀವನ ಗುರಿ ಎಂಚ ಪಂಡ ದೇವರೇನು ಪ್ರಾಪ್ತಿ ಮಂತ್ರಂತೆ ಮುಲ್ಪ ಎಂಚಿನ ಉಂಡು ಪಂಡ ಅಂಚ ಪಂಡದ ಆಯ ಪೂರ ಬುರ್ದು ಬಿಡ್ಪುಜವೆ ಆಯನ ಡ್ಯೂಟಿ ಮನ್ಪೈತೆ ನಮ್ಮ ಶರೀರದ ಸ್ತರಟ್ ನಮ್ಮ ಕರ್ತವ್ಯ ನಮ್ಮ ಮನ್ಪೋಡೆ ಇತ ಅಂಚನ ತುಲೆ ಭಗವದ್ಗೀತೆ ಭಗವಂತ ಅರ್ಜುನ ಪನ್ಪರು ದೇಹಿನೋ ಅಸ್ಮಿನ್ ಯಥಾ ದೇಹೆ ಕೌಮಾರಂ ಯೌವನಂ ಜರ ತಥಾ ದೇಹಾಂತರ ಪ್ರಾಪ್ತಿ ಧೀರಸ್ತತ್ರನ ಮುಹ್ಯತಿನ್ ಪಣ್ಣೆರ್ದು ಬೊಕ್ಕ ಭಗವಂತ ದಾಯ ಅರ್ಜುನನ್ ಕೌಂತೆಯ ಪಂಡಿದ್ಲೆಪ್ಪರು ಮಾತ್ರ ಸ್ಪರ್ಶಾಸ್ತು ಕೌಂತೆಯ ಆಯ್ತಾ ನೆಕ್ಸ್ಟ್ ಶ್ಲೋಕನೇ ತುಲೆ ಮಾತ್ರ ಸ್ಪರ್ಶಾಸ್ತು ಕೌಂತೆಯ ಅದೇ ಆ ಲೆಕ್ಕದ ಅರ್ಥವಂತು ನೋಡು ಅಪ್ಪಾಗ ಯಾನ್ ಆತ್ಮ ಪಂಡ್ಯನ್ ಕುಂತಿನ ಮಗೆಲ ಹತ್ತನ್ ಪಂಡ ನಮ್ಮ ಶರೀರದ ಸ್ತರಟ್ಲ ನಮ್ಮ ಕೆಲಸ ಮನ್ಪೋಡು ಅವಳ ಇಂಪಾರ್ಟೆಂಟ್ ಅವೇ ನಮ್ಮ ಬುಡ್ರೆ ಇಜ್ಜಿ ಜೋಡ್ನ ನೆಯ್ಯೆ ಜೋಡ್ನ ಅವೇ ಪೂರ ಬುಡ್ದು ಬಲಿತಾರೆ ಜೋಡ್ ಒಬ್ಬನೇ ಬಲಿಬೋಲಿ ಬಲ್ಲೆಗೆ ಬುಡ್ದು ಫ್ಯಾಮಿಲಿ ಅವ್ದು ಗೊತ್ತಪ್ಪಣ ಕೆಲವರಿಗೆ ಫುಲ್ ನೆಗೆಟಿವಿಟಿ ಬರ್ಪುಂಡು ಅವೇ ನಿಮ್ಮ ತಾತ ಸೂಕ್ಷ್ಮವೇನ ವಿಷಯ ಐಕೋಸ್ಕರ ಪನ್ನ ಇದನ್ ಮಾತ ಒಬ್ಸರ್ವ್ ಮನ್ಪುಜರ್ ಇರಲ್ಲ ಅದೇ ದಾಯಿ ಕೃಷ್ಣ ಅಂಚಲ್ ಎತ್ತೇರು ಈ ಶರೀರ ಆತ್ಮ ಅಂದ್ರೆ ಅಡ್ಡೇಟ್ ಪಂಡದು ಪೋಕ ಮಾತ್ರ ಸ್ಪರ್ಶಾಸು ಕೌಂತೆ ದಾಯ ಪಂಡೇರು ಅದೇ ಒಂದು ಆಚಾರ್ಯ ನಕಲ್ ತೆರಿಪಾವೇರು ತುಲೆ ಶಾಸ್ತ್ರ ಏತ ರಹಸ್ಯ ಉಂಡು ಏತ ವಿಷಯ ಕಲ್ಪರ ಉಂಡತೆ ನಾವು ಚೂರು ವಿಷಯ ಗೊತ್ತಾಯಿಟ್ಟಿಗೆ ನಾವು ಪೂರ ಗೊತ್ತಾಡೇನು ಅವು ಯಾಪಲ ಬರವಿಲ್ಲಿಗೆ ನಮ್ಮ ಅದೇ ಈ ಕೇನೋ ಉಪನಿಷತ್ತರು ಪನ್ಪೇರು ಏರು ಗೊತ್ತಿಜಿ ಪನ್ಪೇರಿಗೆ ಅಕ್ಲಿಗೆ ನಿಜವಾದ ಗೊತ್ತುಂಡಿಗೆ ಏರು ಗೊತ್ತುಂಡು ಪನ್ಪರಿಗೆ ಅಕ್ಲಿ ನಿಜವಾದ ಗೊತ್ತಿಜಿಗೆ ದೇವರ ಬಗ್ಗೆ ಭಾರಿ ಅದೇ ಎತ್ತು ಸ್ಪಷ್ಟ ಗೊತ್ತುಂಡೆ ಅದೇ ಪೂರ ಅರ್ಥವಂತುಂಡ ಏನು ಅಂಚದು ಒಂದೇ ಸಮನ ಪ್ರಗತಿ ಸಾಧಿಸವೇ ಒಂದುವೆ ಆ ಸ್ಥಾನ ಶುದ್ಧಾನಂದದ ಎನ್ನ ಆಧ್ಯಾತ್ಮಿಕ ಶಕ್ತಿದ ನೇರ ರಕ್ಷಣೆಡುಂಡು ಆ ಜಾಗೆ ತುಲೆ ಎಂಪನ ಅಂಚಿನ ನೆಟ್ಟು ಬತ್ತ ನಮ್ಮ ಎಡ್ಡೆಡು ದೇವರ ಬಗ್ಗೆ ತೆರೆದು ಎಡ್ಡೆಡು ಭಕ್ತಿ ಮಂತ್ರನ ಉಂಡತೆ ಐನು ಶುದ್ಧಾನಂದ ಅಂತ ಪನ್ಪೇರು ಪಣ ಐಟು ನಮಗೆ ನಿಜವಾಯಿನ ಆನಂದ ತಿಕ್ಕೊಂಡು ರಿಯಲ್ ಹ್ಯಾಪಿನೆಸ್ ತಿಕ್ಕೊಂಡು ನಮ್ಮ ಡಿಸ್ಟರ್ಬ್ ಆಪುಜ ಎನ್ನ ಅಧ್ಯಾತ್ಮ ಶಕ್ತಿದ ನೇರ ರಕ್ಷಣೆ ಉಂಡು ಪಣ ದೇವರನ ಶಕ್ತಿದ ರಕ್ಷಣೆ ಉಪ್ಪ ನಮಕ್ ಅಂಚಿನ ಶಕ್ತಿ ತಿಕ್ಕೊಂಡು ಸ್ಪಿರಿಚುವಲ್ ಶಕ್ತಿ ತಿಕ್ಕೊಂಡು ನಮ್ಮ ಇಕ್ಲ ಪೋಡುಜ ಅದೇ ಅಕ್ಲಂಚ ಪನ್ಪೇರು ಮೆಕ್ಲಿಂಚ ಪನ್ಪೇರು ಮಂಡೆ ಹಾಲ್ ಮನ್ಪುಜ ನಮ್ಮ ಬುದ್ಧಿ ಉಂಡತೆ ವ್ಯವಸಾಯಾತ್ಮಿಕ ಒಂಜೆಟ್ ಫೋಕಸ್ ಒಂದು ಕರೆಕ್ಟ್ ಅಂಚಿ ತೂಪನೇ ಇಜ್ಜಂಕ್ ಅಂಚಿನ ಬುದ್ಧಿ ದೇವರಾಕ್ಲೆ ಕೊರ್ಪೇರು
ಅವು ಜೀವಿನ ಅಂತಿಮ ಪರಿಪೂರ್ಣತೆದ ಗುರಿಯಾದುಂಡು ಅವು ನಿಜವಾಯಿನ ಪರ್ಫೆಕ್ಷನ್ ತುಲೆ ಇಂಚ ಬುದ್ಧಿ ಮಾತ್ರೆಗಳ ಬರ್ಪುಜಿ ಪೊಲ ಹೆಚ್ಚಿನಗಳು ಡಿಸ್ಟರ್ಬ್ ಅತೆ ಅಂಚಿ ಇಂಚಿ ಮನ್ಪುನತೆ ಅಂಚಿನಕ್ಲು ಎತ್ತೋ ಜನ ಉಳ್ಳೇರು ಅದೇ ಐಕೋಸ್ಕರ ಪನ್ಪುನ ಈತು ಗೊಬ್ಬೆ ಪಾಡದು ಅವು ಜೀವಿನ ಅಂತಿಮ ಪರಿಪೂರ್ಣತೆದ ಗುರಿಯಾದುಂಡು ಪಣ ಅಂಚಿನ ಬುದ್ಧಿ ಇತ್ತಿನ ಗರುಡ ಪುರಾಣ ಪನ್ಪುಂಡು ಅಂಚಿನ ಭಗವದ್ಗೀತೆಲ ಪನ್ಪುಂತುಲೆ ಭಗವದ್ಗೀತೆ ತೋಜವೆ ಶ್ಲೋಕ ಪಣ ಇಂಚಿನ ಸ್ಥಿತಿ ಇಂಚಿನ ಪ್ರಜ್ಞೆ ಏರೆಗೊಂಡಿಗೆ ತುಲೆ ಎತ್ ಪೊಲ್ ಪನ್ಪೇರು ಭಗವದ್ಗೀತೆಡು 72ನೇ ಶ್ಲೋಕಡ್ ಪನ್ಪೇರು ಇದು ಆಧ್ಯಾತ್ಮಿಕ ಬೊಕ್ಕ ದೇವ ಸಮ್ಮತವಾಯಿನ ಬದುಕದ ರೀತಿ ಇದೇನು ಸಾಧಿಸೈನೇರ್ದು ಬೊಕ್ಕ ಮನುಷ್ಯ ಭ್ರಮೆಕ್ ಒಳಗ ಪೂಜೆ ಭ್ರಮೆಕ್ ಬರುಜೆ ಆಗ ಕನ್ಫ್ಯೂಷನ್ ಪನ್ಪುನ ಇಜ್ಜಿಗೆ ಸಾವುದ ಟೈಮ್ ಇಲ್ಲ ಮನುಷ್ಯ ಈ ಸ್ಥಿತಿ ಇತ್ತೇನೆ ಉಂಡತೆ ಭಗವದ್ಧಾಮನ ಪ್ರವೇಶನೇ ಮಂತು ಬಿಡ್ಪೆ ಡೌಟೇಜ್ ಅಂಚದ ಮನಸ್ಸು ಇಂಚ ಆವಡು ಮನಸ್ಸಿನ ಇಂಚ ರಿಪೇರ್ ಮನ್ಪೋಡು ದೇವರು ಪೂರ ಪನ್ಪೇರು ಇಂಚಿನ ಬ್ರಹ್ಮ ನಿರ್ವಾಣ ಮೃಚ್ಛತಿ ದೇವರೇನು ಪ್ರಾಪ್ತಿ ಮನ್ಪೆ ಇದೇನು ಬ್ರಾಹ್ಮಿ ಸ್ಥಿತಿಯಿಂದ ಪನ್ಪೇರು ಆಧ್ಯಾತ್ಮಿಕ ಸ್ಥಿತಿ ಇಟ್ಟು ಅವೇ ಇದೇನು ದೇವರು ಪಂಡದ ಕೊರ್ಪೇರು ನಮ್ಮ ತುಲೆ ನಮ್ಮ ಅರ್ಥವಂತು ನಡಾಯಿನ ಅಂಚದ ಇತ್ಯದ ಭೌತಿಕ ಶರೀರ ಅಂತ ತೇಜಿಸೈನ ಬೊಕ್ಕ ಯೋಗಿ ಆಯ್ನ ಭಕ್ತಿ ದಿವ್ಯ ಧಾಮಗ ಪೋಪೆ ಬೊಕ್ಕ ಯಾಪಗಲ ಪಿರ ತಿರುಗದು ಬರ್ಪುಜು ಅವೇ ಅಯ ದೂರ ಪೋಪೆ ಭಗವಂತನ ಧಾಮನ ಪೋದು ಸೇರುವೆ ಪಿರ ತಿರುಗದು ಬರ್ಪುಜೆ ಯದ್ಗತ್ವ ನ ನಿವರ್ತಂತೆ ತುಲೆ ಮುಲ್ಪ ಒಂಜಿ ಶಬ್ದ ಬತ್ತಂಡು ನಿವರ್ತೇತ ಒಲ್ಪ ಬರ್ಪುಂಡು ಎರೆಗಳ ನೆನಪುಂಡೆ ಭಗವದ್ಗೀತೆ ಓಲಾನ ಬರ್ಪುಂಡ ನೆನಪಾವುಂಡೆ ಓಲಾನ ಭಕ್ತರಿಗೆ ಪಂಡ ತುಲೆ ಅಂಚಿನ ಶ್ರದ್ಧೆ ಇತ್ತಿನಕ್ಲೆಗೆ ಈ ವಿಷಯ ಮಾತ್ರ ನೆನಪಾವು ಅಥವಾ ಶ್ರದ್ಧೆ ಕೊಡ್ದು ಅದೇ ನೆನಪಾವಡೆ ಪಂಡ ಫೇಮಸ್ ಚಾಪ್ಟರ್ ಅವು ಅದೇ ಪನೊಂದು ಲೆಕ್ಚರ್ ಅದೇ ಏರೆಗ್ ನೆನಪುಂಡು ವೆರಿ ಗುಡ್ ಅದೇ ತುಲೆ ನೆನಪಾಂಡು ಅದೇ 15ನೇ ಚಾಪ್ಟರ್ ಅದೇ ಶೈಲಜಾ ಮಾತಾಜಿ ಪಂಡೇರು ಅಂಡ 15.6 ಅವೇ 15ನೇ ಅಧ್ಯಾಯದ ಆಜಿನ ಶ್ಲೋಕ ಶಶಿಕಲಾ ಮಾತೆ ಮಮತಾ ಮಾತಾಜಿ ಕೂಡ ಪಂತೇರು ಅದೇ ಐಕೋಸ್ಕರ ಪನ್ನೆ ಹರೇ ಕೃಷ್ಣ ಓಕೆ ಮಾತಾಜಿ ಅವೇ 15ನೇ ಅಧ್ಯಾಯದ ಆಜಿನ ಶ್ಲೋಕ ತುಲೆ ಯದ್ಗತ್ವ ನ ನಿವರ್ತಂತೆ ಮುಲ್ಪ ನಿವರ್ತೇತ ಅರ್ಥ ಸೇಮ್ ಬೊಕಾಕ್ಲ ಪಿರ ತಿರುಗದು ಬರ್ಪುಜರಿಗೆ ಪಣ ಅಂಚಿನ ಧಾಮಗ ಆ ವ್ಯಕ್ತಿ ಬೋದು ಸೇರುವೆ ಐನ್ ಮುಲ್ಪ ಬಾರಿ ಪೊರ್ಲುಡು ಪನೊಂದುಲ್ಲೇರು ನಮಗೆ ಇದೇನು ಅರ್ಥ ಮಂತು ನಡ ನೆಟ್ ಈ ಶ್ಲೋಕ ಉಂಡದೆ ಕಲ್ಪರ ಮಸ್ತು ಅವೇ ಅಂಚ ಬಾಕಿದ ನಮ್ಮ ನೆಕ್ಸ್ಟ್ ಕ್ಲಾಸ್ ಪಂಡ ಎಲ್ಲದಟ್ಟು ನಮ್ಮ ಇದೇನು ಕಂಪ್ಲೀಟ್ ಮನ್ಪುಗವೆ ನಾನು ಒಂಜಿ ಶ್ಲೋಕ ಉಂಡು ಐತೊಟ್ಟಿಗೆ ಎಲ್ಲದ ಕ್ಲಾಸ್ಡ್ ಒಂದು ವಿಷಯ ಡಿಸ್ಕಷನ್ ಇಂಚಿನ ಉಂಡು ಕಂಪ್ಲೀಟ್ ಆಪುಂಡವೆ ಅಂಚದ ಇನಿ ಅವೇ ಬೊಕ್ಕ ಮಾತೆಲ್ಲ ಬೇಗ ಕ್ಲಾಸ್ಗೆ ಜಾಯಿನ್ ಆವಡವೆ ಹರೇ ಕೃಷ್ಣ